Builders and Developers, Renault, Nandini. ನಮಸ್ಕಾರ ಮಾತೆರೆಗಳಾವುದು ತೆಲಿಪುನ ಪೊರ್ತು ಗಂಟೆ 4 ಆತಂದು ತೆಲಿಪುನ ಪೊರ್ತ ಆತಂದು ಇನಿ ನಮ್ಮ ಸೋಮವಾರ ತೆಲಿಪುನ ಪೊರ್ತದ ಕಾರ್ಯಕ್ರಮ ನಿಕಲು ಇಂಗ್ಲ ತೆಲಿಪುನ ಪೊರ್ತುಗು ಕಾಲ್ ಮಾಡ್ಪೋಡ ಇನ್ನು ನಂಬರ್ 0822240040 ಅಂಚನೆ 0824224050 ಅಂಚನೆ ದಾದ ಅಂದಲ ಒಂಜಿ ತಮಾಷೆದ ಇಜಿನ ಕಾಮಿಡಿ ನಿಗ್ಲೆಡ ವಿಡಿಯೋ ಇತ್ತು ನಂಡ ಇಂಗ್ಲೇ ಕಡಪ್ರೋಳಿ 92486087 ಈ ನಂಬರ್ ಕಡಪ್ರೋಳಿ ತೆಲಿಪುನ ಪೊರ್ತುಗು ಕುಡೋರ ಸ್ವಾಗತ ಪನೊಂದು ನಮ್ಮೊಟ್ಟಿಗೆ ಇನಿ ಸ್ಟುಡಿಯೋಡುಲ್ಲೇರು ಒಂಜಿ ನಮ್ಮೊಟ್ಟಿಗೆ ಹೊರ ಬತ್ತಿತ್ತೇರು ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ಬಂದು ಇನಿ ಕೂಡ ಆರೇನು ನಮ್ಮ ಸ್ಟುಡಿಯೋಗಳ ಇದ್ದ ಭಾರಿ ಬಿಸಿತ್ತ ನರಮನಿ ಈತ್ ಈ ಲಾಕ್ಡೌನ್ ಉಪ್ಪುನಗಳ ಒಂಜಿ ಶೂಟಿಂಗ್ ಮಂತೊಂದಿತ್ತೇರು ಪಂಡ ಒಂಜಿ ಕೆಲವು ಫಿಲ್ಮ್ ದೇತೊಂದೇರ ಕೈಟ್ ಅಂಚಾದ ಪುನಃ ಬಾರಿ ಬಿಸಿ ಇತ್ತೇರು ಕೋಡೆ ಅವ್ರನ್ನ ಪಿ ಎಗೆ ಕಾಲ್ ಮಂತ್ ಪಾತೇರ್ನಾಗ ಪಿ ಎ ಬಂದಿರ ಆರು ಬರ್ಪಿನ ಡೌಟ್ ಬಾರಿ ಬಿಸಿ ಇಲ್ಲೇರು ಬೊಕ್ಕ ಎಲ್ಲ ಅಂಜಿದ್ ಬೊಕ್ಕ ಆರು ಪಿದೇ ಊರುಗಳ ಪೋಪಿನಿಟ್ಟುಲ್ಲೇರು ಶೂಟಿಂಗ್ ಒಂಜಿ ಪದ್ಯದ ಶೂಟಿಂಗ್ ಉಂಡು ಅಂಚೆ ಇಂಚ ಬಂದು ಬೊಕ್ಕ ಕಾಂಡ್ಯಾನಾಗ ಆರೇ ಕಾಲ್ ಮಂತೇರಿ ಯಾನು 1 ಗಂಟೆ ಫ್ರೀ ಇಲ್ಲ ಇನಿ ಬರ್ಪೆ ಬಂದು ಅಂಚಾದ ಪುನಃ ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ಇನಿ ನಮ್ಮೊಟ್ಟಿಗೆ ಸ್ಟುಡಿಯೋ ಬೈದೇರಿ ಆರೆಗೆ ಕುಡೋರ ಎಂಕಲು ಸ್ವಾಗತ ಮಂತೊಂದು ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ನಮಸ್ಕಾರ ವೀಕ್ಷಕರಿಗೆ ಒಂಜಿ ನಮಸ್ಕಾರ ಅಂಪಡಿ ಎಂಚಿನ ವಿಡಿಯೋ ಇಪ್ಪುನಿ ಇದು ಗೊತ್ತಿಜ ಒಂದು ಒಂದು ಅವು ವಿಷಯ ಅದೇ ನಿಗಲ ಇತ ಇಂಚ ಪ್ಯಾಷನ್ ಯೋ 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 ಇಂಚ ಇಂಚ ಅದೇ ಇಂಚ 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 ಅಲ್ಪರೆ ನಾನಿ ಅಣ್ಣ ನಮಸ್ಕಾರ ಕುಡೋರ ಸ್ಟುಡಿಯೋ ಎಂಚ ನೀರಿಗೆ ಎಂಕಲ ಕುಡೋರ ಸ್ಟುಡಿಯೋ ಬರ್ತದೆ ಬಾರಿ ಖುಷಿ ಈರ್ ಬಾರಿ ಬಿಸಿ ಇತ್ತಾರಿಗೆ ಎಂಕಲು ಕೋಡ ಇರ್ನ ಪಿ ಎ ಕಾಲ್ ಮಂತ ಆರ್ ಬಂಡೇರು ಇಜ್ಜಿ ಆ ತಿಕ್ಕೇರ್ನ ಸಾಧ್ಯ ಇಜ್ಜಿ ಅಂಚ ಇಂಚ ಮಾಡಿ ಎಂಕಲು ಬಂಡ ಒಂಜಿ ಅರ್ಧ ಗಂಟೆ ಬತ್ತು ಪೋಡು ಬಂದು ಅಂಚದ ಪುಕ್ಕ ಕಾಂಡ ಈರೆ ಕಾಲ್ ಮಂತಾರ ಬರ್ತೆ 1 ಗಂಟೆ ನಂಬಿಡು ಒಂದು ದಾತ ಬಂದಾಗ ಯಾನ ಶೂಟಿಂಗ್ ಬಿಸಿ ಇತ್ತೆ ಓ ಪಿಕ್ಚರ್ ದ ಶೂಟಿಂಗ್ ಇತ್ತೆ ಲಾಕ್ ಡೌನ್ ಅತ್ತೆ ಪರ್ಮಿಷನ್ ತಿಕ್ಕದ ನಿಕ್ಕೆ ಶೂಟಿಂಗ್ ಮಂತೊಂದುಲ್ಲಾರ ಅಂತ ಗೊತ್ತಾ ಪಿಕ್ಚರ್ ದತ್ತಿ ಪಿಕ್ಚರ್ ದತ್ತಿ ಅದು ಯಾನ ಸ್ಕ್ರೀನ್ ಮತ್ತೆ ಪುಗ್ಗೆನು ಸಾಲಗಟ್ಟದ್ದು ಇದು ಇಮಿಡಿಯೇಟ್ ಬೆಡಿ ಹೊಡಿಪುನ ಚೆಕ್ ಅವು ಶೂಟಿಂಗ್ ಒಂದು ಗನ್ನಡ ಶೂಟಿಂಗ್ ಫಿಲ್ಮ್ ಅತ್ತ ಓ ಫಿಲ್ಮ್ ಒಂದು ಇರ್ನ ಇತ್ತೆ ತೂಯರ ಒಂದಿನ ತೂಯರ ಅಂದ್ರ ಎಂಚ ರಿಲೀಸ್ ಆಗ್ಬೇಕ ತೂಲಿ ಅತ್ತೆ ಯಾ ಎಂಚಿ ಪಿಕ್ಚರ್ ಬಾರಿ ಶೋಕದ ಒಂದು ಎಲ್ಲೆದ್ದು ಮಲ್ಲಾಪನ ಸ್ಟೋರಿ ಅತ್ತ ಬಾಯ್ ದಟ್ಟು ಇರ್ನ ರೋಲ್ ಆಯ್ತು ಲೀಡ್ ರೋಲ್ ಉಂಡೆ ಲೀಡ್ ರೋಲ್ ಅಂದೆ ಲೀಡ್ ರೋಲ್ ಬಂದ ಎಂಕ್ ಕೊಂಚ ಮರಲು ಕಟ್ಟನ ಸೀನ್ ಉಂಡು ಮರಲು ಸುರಾರ ಮರಲು ಒಂಜಿ ಸುರಾರ ಉಂಡು ಅವು ಇತ್ತೆಲ್ಲ ಇರ ಅಂಚನೆ ಅಂಚತ್ತಿ ಒಂಜಿ ವಿಷಯ ನ್ಯಾಚುರಲ್ ಇಟ್ಲಿಗೆ ಬರ್ಪುಂಡು ಏನ್ ಎಲ್ಲಿ ಬಡಪತ್ತಿಡ್ದು ಮಿತ್ತು ಬರ್ಪುನ ಸೀನ್ ಸ್ಟೋರಿ ಓಕೆ ಇರ್ನ ಐತೆ ಬಡಪತ್ತಡಿ ಉಪ್ಪುಲೆ ನೋಡಿ ಕಾಲರ್ ಉಲ್ಲಿರ್ಗೆ ಈರ್ ಬೈದ ಬಂದು ಗೊತ್ತಾಂಡ ತುಲೆ ವೆರಿ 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 ಕಾಲ್ ಬರ ಸುರ ಆತನು ಓಕೆ ಹಲೋ ನಮಸ್ಕಾರ ಏರ್ ಬಾತೇರ್ನು ಸಚಿನ್ ಮಾನಿರ್ದು ಸಚಿನ್ ಅನ್ನ ನಮಸ್ತೆ ತೆಲಿಪುನ ಪೊರ್ತುಗು ಸ್ವಾಗತ ನಮ್ಮೊಟ್ಟಿಗೆ ಇನಿ ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ಅನ್ನೆಲ್ಲಿ ತುಲೆ ಅಂದೆ ವೆರಿ ಗುಡ್ ಅರ್ನ ಡೇಟ್ ಜೊತೆ ಸುರು ನಮಸ್ತೆ ನಮಸ್ತೆ ಮಲ್ಪುಗ ಪಿಕ್ಚರ್ ಪುದರ್ದ ಬಂಡಾರು ನಾಚಿಗೆಟ್ಟಿ ಬೊಕ್ಕ ಪಿಕ್ಚರ್ ಮುದ್ದಾರೆ ಅವು ಅವತ್ತು ಸಚಿನ್ ಅನ್ನ ಇತ್ತೆ ಪಿಕ್ಚರ್ ರಿಲೀಸ್ ಆಡೋ ಒಂಜಿ ಟೈಟಲ್ ಬೋರ್ಡ್ ಅತ್ತೆ ಓಕೆ ಓಕೆ ಸರಿ ಸರಿ ನಾಚಿಗೆಟ್ಟಿ ಬೊಕ್ಕದೀಕಂದ ನೀರ್ ಐಕ್ ಟೆನ್ಷನ್ ಮಲ್ಪೊಂದಿಚ್ಚಿ ಎನ್ನ ಪಿಕ್ಚರ್ ಉಂಡತ್ತೆ ಇನಿ ಮುಟ್ಟ ಸುರುಡ್ದು ಪತ್ತದ ಎನ್ನೆತ್ತ ಒಂಜಿ ನೂತನ ಪಿಕ್ಚರ್ ಮುಟ್ಟ ಅಂಡ್ ಒಂಜಿ ಪಿಕ್ಚರ್ ನಾಚಿಗೆಟ್ಟಂದ ಇಜ್ಜಿ ಪೂರ ರಿಲೀಸ್ ಆಯ್ದ ಪೈನಪ್ಪ ನಾಚಿಗೆಟ್ಟದು ಅರೆಗಿತ್ತೆ ಎಂತ ಬಂದ ಸಚಿನ್ ಅನ್ನ ನಾಚಿಗೆಟ್ಟಿಜಿಂದ ಅರೆಗ ಆಪುಜಿ ಅಂಚ ಅಂತಂದು ಅಂಚ ಅಂಚ ಅಂದ ಅಂದು ಇತ್ತ ನಿಖಿಲ ಏತ್ ಒಂಜಿ ಬಜೆಟ್ ದ ಫಿಲ್ಮ್ ಅವು 30,000 ಅದಾನೆ ಎಂಜ ಪಂಡದೀತಿನ ಪಂಡದೀತಾರ 30,000 ಮೆರೆಗಿ ಯಾವಿಯ ಪಂಡದೀತಿ ಕೊರೊಲಿಯ ಏನ್ ಬೊಕ್ಕ ಬಜೆಟ್ ದ 30,000 ಉಂಡತ್ತೆ ಇಡ
అత్తే అత్తే నాచికెట్ర దాల టాకీస్ పోడుందిజ్జి ఈరు సురుకు ఎన్న అకౌంట్ కు పాడుతూ బిడ్లి బొక్క నాచికెట్ దాపునప్ప ఎన్న లెక్క మాతెరలో సేరితే నాచికెట్టుందని కొట్టి పోడప్ప ఈరు 30 సాರ ಆ ನಾಚಿಕೆಟ್ಟು ನೀಕ್ ಪಾಡ್ನೇರ್ದು ಸೊಂಟ ಕೊಂಚ ಬಂಗಾರದ ಒಂದು ಮನಪಲ್ಲೆ ಒಕ್ಕನೂರು ಯಾವ ಪಕ್ಕಡೆ ಅವು ಬಂಗೋಗಾನಾಗ ಅವಿನ ಬ್ಯಾಂಕ್ ದಾಂಡಲ್ ದಿವಲ್ಯಾ ಈ ನಾಚಿಕೆಟ್ಟು ಇವಾರ್ದು ಪಕ್ಕಡೆ ವೇಸ್ಟ್ ಬಂತೊಂಡು ಅಕಲ್ ರಡಾಡ್ತಾರ ಪಾತೆರಂದು ಬಲ್ಲೆ ಬಲ್ಲೆ ಬಾಲನ್ನೇನಾ ಕೊರ್ಲೆ ಪಾತೆರ್ಗ ನಮಸ್ಕಾರ ತೆಲಿಪುನ ಪೊರ್ತು ಸ್ವಾಗತ ಬಾಲಣ್ಣ ಎಂಚಲ್ಲಾರು ಅಲ್ಲೇ ನಮ್ಮೊಟ್ಟಿಗೆ ನಾಚಿಕೆಟ್ಟಿ ಸ್ಟಾರ್ లేరు ನಾನು ಎಂಚಲ್ಲಾರು ಬಾಲಣ್ಣ ಸಾಯ್ಬ ಅಮ್ಮೇರೆ ಅಮ್ಮೇರೆ ಎಂಕು ಇಲ್ಲಾಡಿತ್ತಿರ ಓಕೆನೆ ಅನ್ನೇರೇನಾ ಓಕೆ ಬಾಲಣ್ಣ ಸಚಿನನ್ನ ಕಾಲ್ ಮಂದಿನ ಮಸ್ತ್ ಸೊಲ್ಮೇಲು ಆಪುನಾಂಡ ತೂಲೆ ಫಿಲ್ಮ್ ಗೊಂಜಿ ದೆತೊನ್ಲೆ ಬೊಕ್ಕ ನಿಖಿಲ ರೇಟೆಡ್ ಆಪುನಾಂಡ ಮಾತ್ರ ಬರಲ್ಲ ಬೊಕ್ಕ ಆರ್ಕೆ ನತ್ತು ಕೊರೋಚಿ ನಿಖುಲ್ ಅವೇ ಅವತ್ತು ಅಡ್ಜಸ್ಟ್ಮೆಂಟ್ ಮಲ್ಪಗ ಅವೇ ಓಕೆ ಓಕೆ ಹಾ ಓಕೆ ಲವ್ ಬ್ರೋ ಬಾಲನ್ನೆ ಬೊಕ್ಕ ಸಚಿನನ್ನೆ ನಮ್ಮ ಮಾನಿರ್ದು ಕಾಲ್ ಮಂದಿ ಅತ್ತೆ ಈ ನಾಚಿಗೆಟ್ಟರ್ನೆ ಬಂದು ಪುನ ಇರಗಿತ್ತೆ ನಾಚಿಗೆಟ್ಟನೇ ಇರೋಲ್ಲ ತುಲಿ ನಮ್ಮ ನಾಚಿಗೆಟ್ಟು ನನ್ನ ಮಾತ್ರ ಪಿಕ್ಚರ್ ನಾಚಿಗೆಟ್ಟನವಲ್ಲ ತಿರ್ನೊಟ್ಟಿಗೆ ಎಲ್ಲವೂ ನಾಚಿಗೆಟ್ಟು ಬರತಿ ಕೆಟ್ಟೊಡೆತಿ ಅಚ್ಚ ಓಕೆ ಅವು ನಾಚಿಗೆಟ್ಟು ಮಂಡ ಇರೆ ಕೊಂಚ ಮಲ್ಲ ಸಂಗತಿ ಅದೇ ನಮ್ಮ ರತ್ನ ಪಿಕ್ಚರ್ ನಾಚಿಗೆಟ್ಟು ಶುರು ಮಾಡಿ ಕೋಡ ಒಂಜಿ ಶೂಟಿಂಗ್ ಅವಂತ ಮಂಡಾರೆ ಬಡಪತ್ತಡೆ ಮೇಲ್ ಬರ್ಪಿನಿ ಓಕೆ ಓಕೆ ಹೆಂಚಿನ ಬಡಪತ್ತು ಪಂಪರು ತಿನಿಯರ ಪೂಜಿ ಪಾಡ್ರ ಕುಂಟು ಪೂಜಿ ಬತ್ತಲ ತೀರೆ ಕಟ್ಟದ ಓಪಿನಿ ತೀರೆ ಹೆಚ್ಚಿನ ಪಾತ್ರೆ ಉಪ್ಪುಡು ಅಂಚಿ ಸಮತ ಕುಂಟು ಪೂಜಿ ಬಾರದೇರ ಈರು ಎಡದ ಕೈ ತಳ್ಳ ಪೂರ ಬಾರಲ್ಲಿ ತಿನ್ಪುಡು ಅಂಚತ್ತಿ ಅಂಚ ಉಪ್ಪುನಗೊಂಡತೆ ಯಾನಂಜಿ ಲಾಟ್ರಿ ಲಕ್ಕುನ ಸೀನ್ ಎನ್ಮ ಕೋಟಿದ ಕೋಟಿ ರೂಪಾಯಿದ ಲಾಟ್ರಿ ಲಕ್ಕುನಿ ಎತ್ತು ಬಂಗಡ್ ಲಾಟ್ರಿ ಲಕ್ಕುನ್ ಗೊತ್ತು ಎಂಚಿನ ಬಂಗೋಡು ಕರ್ಮ ಲಾಟ್ರಿ ಲಕ್ಕುನ್ ಬಂಗಡವು ಬೆಂದದ ಕಾಸು ಬಂದ್ರೆ ಬಂಗೋಡು ಲಾಟ್ರಿ ಲಕ್ಕನ ಬಂಗಡಿ ಎಂಚಿನ ಪಾತಿರ್ವಾರು ಇರಗೆ ಸಂಗತಿ ಗೊತ್ತಿಜಿ ಎನ್ಮ ಕೋಟಿ ಬರಡುಂದ ಲಾಟ್ರಿಗೆ ಎತ್ತು ₹80 ಗೊತ್ತು ಎನ್ಮನೂದಕ್ಕಿಂತ ಬಂಗ ಬೈದಿನಿ ಎನ್ಮನೂದಕ್ಕೆ ಯಾನು ಓಲೋನು ಕೂಲಿ ಮಾಡ್ತದೆ ಓಲೋನು ಗೋಣಿ ತುಂಬದೆ ಅವು ಗೊತ್ತು ಇರಿಗೆ ಅದೇ ಆತ ₹80 ಒಟ್ಟು ಮಾತ್ರ ಲಾಟ್ರಿ ಇತ್ತು ಲಾಟ್ರಿ ಲಾಕ್ನ ಓಕೆ ಬಾಯ್ ತಟ್ಟಗು ಒಂಜಿ ಕಾಲರ್ ಉಳ್ಳೇರ್ಗೆ ಮಾಡ ಹಲೋ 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 ಏರ್ ಬಾತೇರ್ನು ನವೀನಂಜಲಿ ಪುತ್ತೂರು ಶಾ ಇರ್ನೊಂಜ ಟೋನೇ ಖುಷಿಯಾಬುನಿ ಕೇಂದ್ರ ನವೀನನ್ನ ಬಲ್ಲೆ ಇನ್ನಿ ನಮ್ಮೊಟ್ಟಿಗೆ ಕುಡೋರಂ ಬೇರೆ ಸ್ಟುಡಿಯೋ ಬೈದೇರಿ ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ಬಲ್ಲೆ ಬಲ್ಲೆ ಪಾತ್ರೆ ಮೆತ್ತೆ ಪಿಕ್ಚರ್ మెయిన్ కామెడీకి మేరన్ వాడు నెక్స్ట్ పిక్చర్ అలే హలో నైనన్న ಇರೇನು ನೆಕ್ಸ್ಟ್ ಪಿಕ್ಚರ್ ಕಾಮಿಡಿ ರೋಲ್ ಇರೇನೆ ಪಾಡುವರಿಗೆ ಈರ ಅಲಕ್ಕ ನಾಚಿಕೆಟ್ಟವರ ಅಂದ್ ಮೇರ್ನೋಟಿ ಸೇರ್ದು ಹಲೋ ಮದ್ಮೇದ ವರ್ಲ್ಡ್ ಬತ್ ಉಂಟು ಎಂಚಿನ ಯಾರು ಬಾಡಿ ಗಾರ್ಡ್ ಅತ್ತು ಯಾರು ಫಿಲ್ಮ್ ಆಕ್ಟರ್ ಅತ್ತ ಆರು ಪಂಪನ ಅಂದಾಜಿಡು ಎದುರು ನಲಿಪಿರತ್ತೆ ಮುಖ ಬರ್ತಬಾರ್ದು ಅಂಚನ ಅತ್ತೆ ಇತ್ತ ಆರು ಅಂತನಾಗ ಈರುಪ್ಪು ಜನ ಅನ್ನದು ಒಟ್ಟಿಗೆ ಈರ್ ಸ್ಟೇಜ್ ರೂಪರ ತಂದ ಓ ಬರಿಟ್ ಜನ ಬಿಟ್ರೆ ಗೊಂಬೆದ ಹೋಗು ಕೊಡ್ಪಾರು ಅವು ನಾಚಿಕೆಟ್ಟನೆ ಒಂದು ಉಂಡು ಅವು ತೊಂದರೆಜಿ ಐಡಿಯಾ ಮಾಡೋದಿಲ್ಲ ರೀ ಯಾನ್ ಪಿಕ್ಚರ್ ಪೇಮೆಂಟ್ ಎಂಚಾರ ಏನನ್ನ ಎನಲೆಕ್ಕೊಡು ಪೇಮೆಂಟ್ ಉಂಡತಿ ನೈನನ್ನ ಇಂಚ ಮನ್ಪುರ ಮೆರೆಗಳ ಒಪ್ಪಿಗೆ ಮಾತ್ರ ಅವ್ಳು 8 ಜನ ಬರ್ಪೇರು 8 ಜನಕ್ಕೆ 8 ಜನ ತರ ಒಂಜಿ ಮಂಡಿಗೆ ₹2 ತಲಕ ಕೊರ್ಲೆ ಎಂಚಿನ ಪಾತ್ರ ಇತ್ತ ಕೊರೋನಾದವರ 20 ಜನಕ್ಕೆ ಮಾತ್ರ ಮದ್ಮೆಗೆ ಅಟೆಂಡ್ ಆಗ್ಯಾರ ಆರು ₹2 ತಲಕ ₹40 ₹250 ಮುಟ್ಟ ತಿಕ್ಕು ಬೇರೆ ₹250 ಯಾವ ಒಂಜಿ ₹7 ನಾಲನ್ನೇ ಸೇರಲಿ ನೇತ ಬಚ್ಚಿರದೊಟ್ಟಿಗೆ ಸೇರಪಲ್ಲೆ ನೈನನ್ನ ಇಂಚ ಹೋಗ್ಲತೆ
ತೂಕ ತೂಕ ಓಕೆ ನವೀನನ್ನೇ ಮದುವೆ ಆಪರೇಟ್ ಉಳ್ಳಾರು ಅರೆ ಒಂಜಿ ಆರು ಒಂಜಿ ಇಲ್ಲು ಕಟ್ಟಿಯರು ಹಾ ಅವು ನವೀನನ್ನ ಇನಿ ಈರ್ನ ಮಗನ ಬರ್ತಾನೆ ಎಂಚಿನ ಪುದಾರು ಧನ್ವಿನ್ ಧನ್ವಿ ಆಚಾರ್ಯನಾ ಆಚಾರ್ಯ ನವೀನಾಂಜಲಿ ಪುತ್ತೂರು ಮೆರ್ನ ಮಗೆ ಆಯ್ನಂಚಿನ ಧನ್ವಿನ್ ಆಚಾರ್ಯ ಮೇರೆಗೆ ಪುಟ್ಟು ಪರ್ಬದ ಶುಭಾಶಯ ಎಂಗಲ V4 ವಾಹಿನಿದ ಮುಖಾಂತರ ಎಡ್ಡೆಡು ಪುಲೆ ಖುಷಿ ಟುಪ್ಪುಲೆ ತೆಲ್ತೊಂದೆ ಪುಲೆ ಓಕೆ ನೈನನ್ನ ಕಾಲ್ ಮಂತಿನಕ್ಕೆ ಸೊಲ್ಮೇಲೆ ಅವೇ ಥ್ಯಾಂಕ್ ಯು ಬ್ರೋ ಬೆಂಚಿನ ಬ್ರೋಯಿ ಅರೆ ಪ್ರಾಯ ಐವಾಂಡಿ ಇಂಚೆ ಬ್ರೋ ಅಮ್ಮೇರನ್ ಬ್ರೋ ಅದೇ ಹೆಂಕಿರ್ನ ಈ ಕಪ್ಪದ ಅಂಗಿ ತೂನಗೊಂಡದೆ ಈ ಬೇಜಾರಂಪರಲ್ಲಿ ಇಂಚೆ ನಮ್ಮ ತೆಲಿಪುನ ಹೊರತು ಕುಸಲು ಆತೇನು ಒಂಜಿ ಕಪ್ಪದ ಅಂಗಿ ಪಾಡ್ತು ಎಂಚ ತೋಂಜಿನ ಗೊತ್ತನೆ ಮುಂಚೆ ದಿನ ಅವರಿಗೆ ತರ್ಪಲ್ ಮಾಡ್ಲಾಗತನ ಆಲಾರ ಬಲ್ಲಿ ಅಂತ ಬಾರಿ ಸೋಗದ ಡ್ರೆಸ್ಸಿಂಗ್ ಮುರಂದೊಂದು ಸ್ಲಿಮ್ ಯಾರ ಅಂದಿರ ನಾನು ಮುರನಿ ಪಕ್ಕ ಜಿಮ್ ಪೋಯ ಡಿಮಾಂಡ್ ಪನಂಬೂರು ಓಕೆ ಒಂಜಿ ಕಾಲರ್ ಉಳ್ಳರಿಗೆ ಮಾತಾಡ್ಗ ಹಲೋ ಹಲೋ ನಮಸ್ಕಾರ ಅಣ್ಣ ಏರ್ ಬಾತೇರ್ನು ಮಹೇಶ್ ಪೂಜಾರಿ ಕುವೆಟ್ ಎಂಕಲ್ಲ ಪರ್ಮನೆಂಟ್ ಕಾಲರ್ ಮಹೇಶಣ್ಣ ಯಾನ್ ಕಾಪುನಿ ದಾನೆ ನೀ ಕಾಲ್ ಬೈಜ್ಜಿ ಬಂದು ಮಲ್ಲತ್ ಓಕೆ ಕಾಲ್ ತಾಗನತೆ ಓಕೆ ಮಹೇಶಣ್ಣ ಇನಿ ನಮ್ಮೊಟ್ಟಿಗೆ ಕುಡೋರ ಸ್ಟುಡಿಯೋ ಬೈದೇರು ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ಬ್ರೋ ಹಾಯ್ ಬ್ರೋ ಹಾಯ್ ಬ್ರೋ ಅಲ್ಲೇ ಬ್ರೋ ಏನ್ ಚಲ್ಲರ್ ಬ್ರೋ ಏನ್ ಚಲ್ಲರ್ ಕುವೇಟೆಡ್ ಮತ್ತ ಗರ್ಮಿ ಉಂಡೆ ಗರ್ಮಿ మొక్క కాడ అంచి బారిష్ మొత్త బతిత్తున్గే షార్జాట్ మొత్త నిఖిల్ అంచి బారిష్ ఇత్తుండా ಜಾಸ್ತಿ ಉಂಡೆ ತೆಡಿಲಾಕಂಡ ಇತ್ತೆ ಸಾರಿ ಇತ್ತನು ಅಚ್ಚಾ ಕುವೇಟ್ ದಾರತ ಓಕೆ ಚಾರ್ ಮಾಡಿ ಓ ಶಾರ್ಟ್ ಫಿಲ್ಮ್ ಫೀಚರ್ ಫಿಲ್ಮ್ ಬತ್ತದ ಪೋಯಾ ಆನಂಜಿ ಪನ್ಪೆ ಮಹೇಶಣ್ಣ ಐ ಕೊಂಜೆಲ್ಲೆ ಪುತಾರ್ ಸೇರ್ಪಾಲೆ ಬತ್ತದ ನಾಚಿಕೆಟ್ಟು ಪೋಯಿ ಬಂದು ಅದು ಮೇರೆ ಗಂಟೆ ಒಮ್ಮುಲು ಆರ್ತಿ ಕಾಸ್ ಪಾರ್ಟ್ನರ್ ಆರ್ತಿ ಬತ್ತದ ಪೋಯಿ ಪರ್ಲೆ ಥ್ಯಾಂಕ್ ಯು ಸ್ಟುಡಿಯೋ ಎತ್ತಿನಗೆ ಸಾರ್ಥಕ ನಲೆ ಮಲ್ಪ ದಾದ ಪಲ್ಲೆ ವಿಷಯ ಪಲ್ಲೆ ಹೀರೋಗು ಎಂಕ್ ಏರ್ ಕಂತು ಕೊಡ್ಪೇರು ಈರ್ ಕಂತು ಹೀರೋಗು ಈರ್ ಹೀರೋ ಈರತ್ತಿ ಹೀರೋ ಬೇತಂಡು ಈರ್ ಬೊಂಡ ಕೆತ್ತದು ಕೊರಿಯಾರೆ ಆತು ಬೊಳ್ಳ ಗೋಲ್ ಅತೆ ಇತ್ತ ಮೆರೆಗು ಅವು ಇರೆಗೆ ಎಂಚ ಗೊತ್ತೇ ನಿಂಗೆ ಬೊಂಡ ಕೆತ್ತರ ಗೊತ್ತಿಲ್ಲ ಅಲೆ ಇರೆಗ ಆತು ಮಲ್ಲ ರೋಲ್ ಉಂಡು ಹೀರೋಗು ಬೊಂಡ ಕೆತ್ತದು ಕೊಂದು ಕೊರಿಯಾರೆ ಬೊಕ್ಕ ಅತ್ತೆ ಇತ್ತ ಹೀರೋ ಬೊಂಡನೆ ಬರ್ಪಿನ ಬಂಡ ಫಸ್ಟ್ ನೈಟ್ ಪೂರ ಸಂಪ್ ಮನ್ಪುನ ಅತೆ ಎಂಚ ಬೊಂಡಗೊಂದು ಕೊರಲಿ ಬೊಂಡಗಂತು ಕೊರಲಿ ನೀರು ಕಾಸು ಮಾಡೋದು ಬೊಂಡ ಹಾಕಲ್ಲಾನೆ ಈಗ ಕೆತ್ತದ ಕೊರ ನಾನು ಬೊಂಡ ನಿಕ್ಕಲಾನೆ ಅತೆ ಹಲೋ ಬೊಂಡ ನಿಕ್ಕಲಾನೆ ಅತೆ ಓಕೆ ಪೇಮೆಂಟ್ ಪೂರ ಪಾತಿರಲ್ಲೇ ಪೇಮೆಂಟ್ ಏತ್ ಒಂಜಿ ಬೊಂಡ ಕೆತ್ತಿನ ಎಕ್ಕು ಪೊಕ್ಕಡೆ ಒಂಜಿ 16 ರೂಪಾಯಿ ಕೊರ್ಲಿ ಯಾವ ಐದು 16 ರೂಪಾಯಿ 15 ರೂಪಾಯಿಗ ಈ ಬೊಂಡ ಏನ 16 ರೂಪಾಯಿ 45 ಒಟ್ಟಿಗೆ 15 ರೂಪಾಯಿ 15 ರೂಪಾಯಿ 16 ರೂಪಾಯಿ ಬೊಂಡ ಇದ್ನೆ ಖಾಲಿ ಬೊಂಬೆ ದಟ್ಟ ನೀರ್ ಚಿಂಜದು ಕೊರ್ಲ ಓಕೆ ಓಕೆ ಮೈಸಣ್ಣ ತೂಲೆ ಅರೇನು ಪಾಡ್ಲೆ ಅವು ಪೂರ ಮನ್ಪೇರಿ ರೇ ಬೊಂಡ ಕೊರ್ಪಿನ ಬೊಕ್ಕ ಇರೆಗ್ ಬೇತ ಎಲಿಲ್ಲೆ ಬತ್ತ ಪೋಪಿನ ಅವು ಪೂರ ಎಡ್ಡೆ ಮನ್ಪೇರ್ ಬೇರೆ ಅವೇ
ಪಾಸಿಂಗ್ ಸೀನ್ ఉండతే ఎన్న సూపర్ మల్పునారు ದ್ಯಾಗ್ ಮೈಸನ್ನ ಬಲ್ಲೆ ಥ್ಯಾಂಕ್ ಯು ಇಂಚಿನ ತೂವೊಂದು ಪ್ಲೇ ಮಹೇಶ್ ಪೂಜಾರಿ ಕುವೆಟ್ ಅಕ್ಲೆಗೆ ಒಂಜಿತ್ತ ತೆಲಿಪುನ ಪೊರ್ತುಡು ಅಕುಲ್ಲ ಒಂಚೂರು ಆ ಪೊರ್ತುನು ಅಂದು ಪೊರ್ತು ಬತ್ತದು ಈ ಪ್ರೋಗ್ರಾಮ್ ತೂದೊಂದು ಜಾಲಿ ಆಪು ಓಕೆ ಆತ ತೂವೊಂದುಲ್ಲಾರ ಎಂಗ್ಲೆ ಸಪೋರ್ಟ್ ಮಂತ ಉಳ್ಳಾರತ್ತೆ ಮಹೇಶನ ಮಸ್ತ್ ಸೋಲ್ಮೇಲು ಇಂದು ನಾಚಿಕೆಟ್ಟು ನಾಣ್ಯನ ಈತ ಪೂರ ನಮ್ಮ ಪಾತೇರಿಯ ಕಾಲ್ಡ್ ಪಾತೇರಿ ಇರ್ನ ಬಗ್ಗೆ ಕೇಂಡ ಎಲ್ಲಿಯ ವಿಡಿಯೋ ಉಂಟು ಸರಿ ಸರಿ ಮುರನ್ಲ ಇರ್ ತೂದು ಸ್ಟೋರಿ ಖಂಡಿತ ಅವೇ ನಾನು ಕೂಡ ಕಂಟಿನ್ಯೂ ಒಂಜಿ ಎಲ್ಲಿಯ ವಿಡಿಯೋ ತೂದು ಬರ್ಕ ಅವೇ ನೇ ಓ ಬ್ರೋ ಕೊರೋನಾ ಮಂಡದಾದೆ ಸಿ ಏ ಇನ್ನೆ ಸೀಕಿಯೇ ನೇ ಓ ಬ್ರೋ ಕೊರೋನಾ ಮಂಡದಾದೆ ಸಿ ಏ ಇನ್ನೆ ಸೀಕಿಯೇ ಪಾತೇರ್ನಾಗ ಏಪಲ ರಪ್ಪ ಪಾತೇರೊಳಗೆ ಅಣ್ಣ ಪಂಪಿನೇನ್ ರಪ್ಪ ಬಂದ್ಬಿಡು ಒಂಜಿ ಬ್ರೇಕ್ ಮಾಡ್ನೋಲ್ ಬೇತೇನೆ ಹಾಕೊಂಡು ಎಡ್ಡ ಕಾಮಿಡಿ ಅತಿ ಇತ್ತ ಇರ್ನ ಸ್ಟೋರಿ ಪನ್ ಅಂತಾರ ಅಂಚ ಇರು ಎನ್ನ ಕೋಟಿ ರೂಪಾಯಿದ ಲಾಟ್ರಿ ಲಕ್ಕಣ ಯಾನ್ ಐದು ಪಾಶ್ ಪಂಡ ಆ ನಮ್ನೆ ಪಾಶಿ ಎಂಚಿನ ಊರ್ದಕ್ಲೆ ಮತ್ತೆ ಕಕ್ಕುಸ್ ಕಟ್ಟಾದ ಬರ್ನಿ ಖಾಲಿ ಕಕ್ಕುಸ್ ಕಟ್ಟ ಲಾಟ್ರಿ ಊರ್ದಕ್ಲಿಗೆ ಎಂಚಿನ ಕಕ್ಕುಸ್ ಕಟ್ಟಾದ ಬರ್ನಿ ಲೆಕ್ಕಂಡೆ ಹೌದೇ ಕಕ್ಕುಸ್ ಇನ್ನೊಂದು ಉಪಕಾರ ಸಮಾಜ ಸೇವೆ ಅತಿ ಕರ್ಮ ಎಂಕ್ ಇಲ್ಲಾರ್ದು ಪಿದೆ ಬರ್ರೆ ಗೊತ್ತಿಜ ಆ ನಮ್ನೆ ರೋಡ್ ಸೈಡ್ ಉರ್ಚಿದ್ದೀಪ ಮಾರಿಲು ಐಕೋಸ್ಕರ ಪೂರ ಕಕ್ಕುಸ್ ಕಟ್ಟಾದ ಬರ್ನಿ ಅಂಚ ಸಮಾಜ ಸೇವೆ ಮಾಡ್ತಾರೆ ಹೆಂಗ್ ಮಸ್ತ್ ಪುದರಂಡು ಕೆಲವು ಮತ್ತ ಫಂಕ್ಷನ್ ಮತ್ತ ಲೆತ್ತೊಂದಿತ್ತೆ ಭಾಷಣ ಅಲ್ಪರ ಅವು ಮತ್ತ ಅಂಡ್ ಅಂಚ ಲಾಸ್ಟ್ ಗನಕ ಇಲ್ಲದ ತಿರುಗಿದು ಊರಿ ಇರ್ತೀವಿ ಇಲ್ಲದಕ್ಕೂ ಈರೆಗೆ ವೈರಿ ಇಲ್ಲದಕ್ಕೂ ಮಸ್ತ್ ತಿರುಗಿದು ಊರಿ ಪಕ್ಕ ದಾಯಪನ್ನಾಗ ಅವು ವಿಷಯ ಉಂಟಾಯ್ತು ಇಲ್ಲದಕ್ಲೆ ಈತ ಹೆಲ್ಪ್ ಮಾಡ್ತಾರೆ ಇಲ್ಲದಕ್ಕೂ ಯಾರು ಊರಿಡಿ ಕಕ್ಕುಸ್ ಕಟ್ಟಾಯ ಇಲ್ಲಡ ಮರತ್ ಕಕ್ಕುಸ್ ಕಟ್ಟಾರೆ ಮಾಡ್ತಾರೆ ಇದು ಐಟೆ ಪೋಯ್ನಿ ಒಂಜಿ ಕಕ್ಕುಸ್ ಇಲ್ಲಡೆ ಕಟ್ಟದು ನನ್ನ ರಗಳ ಇತ್ತೀಜಿ ಮರ ಸತ್ಯ ಎಂಕ್ ಬೊಕ್ಕ ಆಲೋಚನೆ ಇಲ್ಲದಕ್ಕೂ ಮಾತು ಗುಡ್ಡೆಗೆ ಬೋದು ಉಂಟು ತಾಬೂರ್ ಚುಚ್ಚಾರ ಸುರಾನ್ ಸರಿ ಬೊಕ್ಕದ ಆಕ್ಲೆ ಬೆಚ್ಚ ಎಂಕ್ ಬೊಕ್ಕ ಮಂಡ ಇಡೀ ಎಂಚಿನ ಟೆನ್ಷನ್ ಬಂದ ಟೆನ್ಷನ್ ಆ ನನ್ನ ಟೆನ್ಷನ್ ಇಲ್ಲದಕ್ಕೂ ತಿರುಗುದು ತಿಂತಜು ಇಡೀ ಮರಲ ಮತ್ತು ನಿಂಕ್ ಐದು ಬೊಕ್ಕ ಒಂಜಿ ಸೀನ್ ಉಂಡು ಮಾರ್ಲೇನೆ ಕರೆಕ್ಟ್ ಅಂಚತ್ತೆ ರೋಲ್ ಬಾರಿ ಒಂಜಿ ಶೋಕುದ ತೂಯ ರಾವಂದ್ ಆ ನಮ್ಮನೆ ಮರಲ ತೂಕ ಪಿಕ್ಚರ್ ಬಾಡು ಒಕ್ಕ ತೂಯ ರಾವಂದಿನ ತೂಯ ರಾಪಿನ ಎಂಕುಲ್ ತೂಕ ಅತಿ ಈ ರೀತಿ ಎಂಕುಲ್ ಮುರನ್ ಇಲ್ಲಡೆ ಬತ್ತಿತ್ತ ಇಲ್ಲಡೆ ಬತ್ತು ಪುನಗ ಇರ್ನ ಕೆಲವು ವಿಷಯನ ತೆರೆಯುವಂತ್ರ ಇರ್ನ ಬೋಡಿಗಿರ ಪೂರ ಕೇಂಡ ತುನಗೆ ಎಂಕುಲ್ ಇರ್ನ ಅಲ್ಪ ಸೋಕೇಸ್ ಒಂಜಿ ಬೇಬಿಸ್ ಡೇ ಔಟ್ ಒಂಜಿ ಸನ್ಮಾನ ಪತ್ರದಲ್ಲ ಕೊಂಜಿ ಇಂಚ ಶೀಲ್ಡ್ ಇತ್ತು ಅವ ಇಂಜಿನ ಇರ್ ಬೇಬಿಸ್ ಡೇ ಔಟ್ ಆಕ್ಟ್ ಮಾಡ್ತ ಈ ಅತಿ ಯಾನ್ ತೂತಾವೆ ಒಂಜಿ ಏಲ್ ಸಲ ಮುಟ್ಟ ತೂತ ಈರು ಹೋವಿ ಅತಿ ಎಡ್ಡಾದ ನೀರು ಎಂಕ್ ಈರು ಓಲ್ಲ ಇತ್ತು ಎಲ್ಲ ಗುರ್ತದಕ್ಕೆ ಬೇಬಿಸ್ ಡೇ ಔಟ್ ಇಜ್ಜಿ ಅವು ಎಲ್ಲಿಯ ಬಾಲ ಬಿಲ್ಡಿಂಗ್ ನ ಮಿತ್ತು ಲಿಫ್ಟ್ ಅಂಚೆ ಮತ್ತೆ ಹೋಗ್ಬಿಡ ಅಂದ್ ಆ ಲಿಫ್ಟ್ ಇರ ಲಿಫ್ಟ್ ಹತ್ತಿ ಆ ಬಾಲ ಯಾನತಿ ಯಾನತಿ ಎಂಜೆ ನಮ್ಮನೇನು ಮಲ್ಲೆ ಅತಿ ಈತ ಮಲ್ಲ ಜುವದಾರೇನು ಬಾಲೆ ಅವನ್ ಬರತಿ ಇತ್ತೆ ಸಿಜಿಡ್ ಎಂಚಿನ ನೋಮಲ್ ಪರ ಎಲ್ಲಿ ಇತ್ತಿನ ಮಲ್ಲ ಇತ್ತೆ ಬಾಹುಬಲಿ ಪಿಕ್ಚರ್ ಆತ್ಮಲ್ಲ ಒಂದು ಓ ಅಂಚ ಇರೇನು ಈತ ಮಲ್ಲ ಏನು ಬಾಲ ಕರೆಕ್ಟ್ ಕುಜಲಿತ್ತನ ಎನ್ನ ತರಟ್ಲ ಅಂಚಡಿ ಅದೇ ಅಂಚ ಬಾಲ ಇರಿ ಬಾಲ ಯಾನತ್ತಿ ಕೊಂಡಾಟ ಏನನ್ ತೂಣಂಡ ಕೊಂಡ ನಂಬಾರು ಪಿಕ್ಚರ್ ರಿಲೀಸ್ ಆಯ್ರ ಪುರ್ಸೊತ್ತಿಜ್ಜಿ ಎತ್ತೊಂಜಿ ಪುಣ್ಣು ಜೋಕುಲು ಬರ್ತದು ಕೊಂಡಾಟ ಇಂಚ ಹೋಗಿ ಈರ್ ಮೊಲ್ಲ ಅಂದ್ ಗೊತ್ತು ಜಾಗ್ಲಿ ಬಾಲ ಎದ್ದೆ ಬಾರೆಡ್ಡೆ ಆತು ನೀವು ಅದೇ ಓಕೆ ಇತ್ತ ನಮ್ಮ ಎಕಡೊಂಜಿ ವಿಡಿಯೋ ಪಾಡಿ ಗೊತ್ತಾಂಡೆ ಆ ವಿಡಿಯೋ ತಾರಿತ್ತೆ ನಮ್ಮ ಕಾಲ್ ಹಲೋ ನಮಸ್ತೆ ಸೌಖ್ಯ ಈರೇನ್ ಚಲ್ಲರ್ ಅಂದಂದ ಇತ್ತೆ ಓಲುಲ್ಲರ್ ಕೇಂದ್ರಜ್ಜಿ ಎಂಚಲ್ಲರ್ ಕೇಂದ್ರಜ್ಜಿ ಇತ್ತೆ ಓಲುಲ್ಲರ್ ಕೇಂದ್ರ ಇಲ್ಲಾಡು ಇಜಿನ ಕ್ವಾರಂಟೈನ್ ಆತೆ ಅಂದ ಪಲ್ಲೆ ಸುಶಾಂತ್ ಅಲ್ಲೇ ನಮ್ಮೊಟ್ಟಿಗೆ ನಾಚಿಕೆಟ್ಟಿ ಸ್ಟಾರ್ ಉಳ್ಳೇರು ಅರಡದಲ ಪಾತೇರುಂಡೆ ಬ್ರೋ ನಮಸ್ಕಾರ ನಮಸ್ಕಾರ ಇರೇನೆ ಬನ್ನಿನಿ
ಇಂಗ್ಲಿಷ್ ಇಡು ಪೂರ ಲೆಪ್ಪರೆಜ್ಜಿ ಬಾಸ್ ಬ್ರೋ ಕಟ್ ಕಟ್ ಸಿಸ್ಟರ್ ಶಿಶಿ ಸಿಸ್ ಶಿಶಿ ಅವೇ ಏನು ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ನಾನಿ ನಾಚಿಕೆಟ್ಟಿ ಸ್ಟಾರ್ ನಾನಿ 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 ಯಾನು ಈನೊಂದು ನಾಚಿಕೆಟ್ಟಿದ್ದಿ ಅದೇ ಈರೇ ನಾಚಿಕೆಟ್ಟಾಯ್ನ ಯಾರೇ ನಿಂತ ಕೇಂದಿಗೆ ಎನ್ನ ಪುದಾರ್ ಗೊತ್ತಿಜಿ ಬಂದ ಯಾರು ಈನೊಂದು ನಾಚಿಕೆಟ್ಟಿದ್ದಿ ಪಲ್ಲೆ ಇತ್ತೆ ದಾಲ ನಿಕ ಪಿಕ್ಚರ್ ದಾಲ ಉಂಡ ಶಾರ್ಟ್ ಫಿಲ್ಮ್ ಅಂಚಿನ ದಾಲ ಇತ್ತು ನಾನು ಅರೆಗೊಂಜಿ ಚಾನ್ಸ್ ಕೊರ್ಲೆ ಚಾನ್ಸ್ ಬಂದ ಅಂಚತ್ತು ಅಡ್ಡ ಸ್ಟಾರ್ ಆರು என்ன ஸ்டார் ಅವಲೆ ಅಂದ ಈ ಇನ್ನ ದೂರ ಉಂಡ ಓಲಿ ಓಲಿ ಬರ್ ಬಿಸಿ ಇಲ್ಲ ಬಂದು ಮಾರ ಅತೆ ಅತೆ ಇರೆಗೆ ತೆಕ್ಕುರು ಬಾರಿ ಚಾನ್ಸ್ ಇದೆ ಫಿಲ್ಮ್ ಇಂಡಸ್ಟ್ರಿ ಕೈ ಫಿಲ್ಮ್ ಇಂಡಸ್ಟ್ರಿ ಕೈಕಾರ್ ಪತ್ತರ ಮತ್ತೆ ಜಿ ಕೊಂಚ ಬಾಡಿ ಮತ್ತೆ ಓಪಿನಿ ಬಾಲ್ಯ ಅವು ನಾಚಿಕೆಟ್ಟಿ ಪೊಕ್ಕಡ ತೆಗೆದು ಜರೆಗೆ ಇಂಚ ಮಂತದೇ ಅರೆಗೆ ಅವು ಬಿರುದು ಕೊಡ್ತೀನಿ ಅಂದಪ್ಪ ಐಕೆತ್ತೆ ಅವೇನು ದೊಡ್ಡ ಪೂಜೆರು ಎಡ್ಡ ವಿಷಯ ಸುಶಾಂತ್ ಕೈಕಂಬ ಪಾಪ ಆರ್ ಖಾಲಿ ಎರಡೊಂಜಿ ಪಾತ್ರೆ ಇನ್ನೊಂಜಿ ರಡ್ಡು ಬಾಯ್ದು ಆರಿಗೊಲ್ಲ ತಾತದುಪ್ಪು ಮಾತ್ರ ಅವು ಸತ್ಯ ಈರು ಪೊಕ್ಕಡೆ ಬಿಸಿ ಬಿಸಿ ಪನ್ಪಿ ನೀರು ಪೊಕ್ಕಡೆ ಓಂಗೊಂದು ಇಚ್ಚೆ ಎನ್ನ ಪಿಕ್ಚರ್ ಎನ್ನ ಕೈಟುಂಡು ಇರ್ನ ಬಾಯಿ ತಟ ಒಂಜಿ ಏನು ಕೆಲವೊಂಜಿ ಪ್ರಶ್ನೆ ಇತ್ತ ಇರ್ನ ಈತು ಫಿಲ್ಮ್ ಮಂದಾರಿ ಕೆಲವು ಪಿಕ್ಚರ್ ಮಂದೆ ಮನ್ಬಾರಿ ಯಾನು ಓಲ ತೂತು ಈರು ಬರ್ರಂಡು ಒಂದು ಪನ್ಪಾರು ಮಂತಿನ ಪಿಕ್ಚರ್ ಇರೆಗ್ ಒಂಜಿ ಮರಪ್ಪೆ ರಾವಂದಿನ ದಂಡಲ ಸನ್ನಿವೇಶ ಉಂಟು ಪಿಕ್ಚರ್ ದ ಫೀಲ್ಡ್ ಇರ್ತ ಶೂಟಿಂಗ್ ಆನಾಗ ಸುಮಾರು ಉಂಡಪ್ಪ ಒಂಜಿ ನಿಮಿಷ ಒಂಜಿ ಕಾಲರ್ ಉಳ್ಳ ಪಾತಿರ್ಗ ಹಲೋ ಹಲೋ ಹಾ ಹಲೋ ನಮಸ್ತೆ ಹಲೋ ನಮಸ್ತೆ ಸರ್ ಪ್ರವೀಣ್ ಸರ್ ಅಂದ್ ಏರ್ ಪಾತಿರ್ನು ನಿಧಿಶ್ರೀ ಶಕ್ತಿನಗರ ನಿಧಿಶ್ರೀ ಪಲ್ಲೆ ನಮಸ್ಕಾರ ತೆಲಿಪುನ ಪೊರ್ತುಗು ಇರೆಗೆ ಸ್ವಾಗತ ಅವೇ ಸ್ವಾಗತ ಸರ್ ನಮ್ಮೊಟ್ಟಿಗೆ ನಾಚಿಕೆಟ್ಟಿ ಸ್ಟಾರ್ ಕನ್ನಡದ ಅಂಬರೀಶ್ ಬ್ಯೂಟಿಫುಲ್ ಅಂಬರೀಶ್ ಮಂಡ್ಯದ ಗಂಡು ನಮ್ಮ ಅಂಬರೀಶ್ ಅಣ್ಣೆ ಅದೇ ಅಂದಪ್ಪ ಎಂಕಲೆತ್ತ ಟಿವಿ ಇಡ್ತುನಗಾರೆ ಅಂಚಿನ ಅಂದಾಂಡು ಎದುರುಡುಕುಲ್ಲ ಗಂಚ ತೋಜ್ಜಿ ಟಿವಿ ಇಡ್ತುನ ಗಂಚಾಂಡು ಒಂದು ಡೈಲಾಗ್ ಪರಡೆ ಅಲ್ಲಿ ವಾ ಫಿಲ್ಮ್ ಆಕ್ಟ್ ಬಂದವ್ರಿಗೆ ಅತ್ತೆ ಯಾನು ಸುರುಕು ಇರೆಗೋಸ್ಕರ ಒಂದು ಡೈಲಾಗ್ ಪನ್ಪ ಆರ್ ಕೇನಂದೆ ಒಂದು ದೇವನ್ ಅದ ಒಂದು ಪನ್ಪ ಮತ್ತೆ ಅಂಬರೀಶ್ ಪನ್ನಗೆ ಕೊಂಚ ಅತ್ತು ಯಾನೊಂದು ಡೈಲಾಗ್ ಪನ್ಪ ಡೈಲಾಗ್ ಹಲೋ ನಿಧಿಶ್ರೀ ಒಂದು ಡೈಲಾಗ್ ಪನ್ಪ ಅಂದೆ ಆರು ಈರು ಓವರ್ ಆಕ್ಟಿಂಗ್ ಅಂತ ಫಿಲ್ಮ್ ದ ಪುದರ್ ಕೇಂದ್ರ ಪಲ್ಲೆ ಯಾನು ತುಯರ ಒಂದಿನ ಬೊಕ್ಕ ತಿರ್ಗೇರ ತೀರ್ಪುಯ್ನಿ ಹಲೋ ನಿಧಿಶ್ರೀ ಕೇನು ಎಂಗ್ಳು ಪಾತಿರ್ನಾ ಓಕೆ ಅತ್ತ ಈರು ದಾದ ಫಸ್ಟ್ ಎಂಜಿ ಕೇಂದ್ರ ರವೀನ್ ಪಲ್ಲೆ అవే ఎన్న సురూత ఫిల్మ్ తిరిగిన పోను తీరిపోయి ఐదు ఒక్క నాచిగెట్టి మర్మై అవి ఎన్న నీకు దర్బర్పిని వారి ఐదు ఒక్క బొಣ್ಯ కనక్ పున ದಿಕ್ಕೇಲಿ ಚಿಮಿನಿ ಮರಣ ಬೊಜ್ಜ ಪೂರ ಮೇನ್ ಲೀಡಿಂಗ್ ರೋಲ್ ಆಕ್ಟಿಂಗ್ ಮಾತ ಬರ್ತದೆ ನೆಟ್ ಮಸಾನದಾನೆ ಮಾತ ಬೈದು ಜೀವೋಲ್ ತೂಪಿನಿ ಮತ್ತನತ ತೂಪಿನಿ ಅರೆ ಅಂಬರೀಶ್ ಡೈಲಾಗ್ ಪರಡ ಆಸೆ ಆವ ನಿಧಿಶ್ರೀ ಬತ್ತನ ಮೀನಿ ಎಂಕುಲು ಅರ್ನೊಂಜಿ ಪೋಸ್ಟರ್ ಪೂರ ಶಕ್ತಿನಗರ ಬತ್ತು ಪತ್ತವ ಅವೇ ನಿಕ್ಲೆ ಗೊತ್ತಾರ ಓಕೆ ತೂಲೆ ಕಾಲ್ ಮಂತಿನೇಕ ಮಸ್ತ್ ಸೋಲ್ಮೇಲೆ ಥ್ಯಾಂಕ್ ಯು ನಿಧಿಶ್ರೀ ಶಕ್ತಿನಗರ ಅರೆ ಕೊಂಚ ಅಂಬರೀಶ್ ಡೈಲಾಗ್ ಪರಡ ಸತ್ಯ ಅನ್ಪೆ ಯಾನ್ ಸುಳ್ಳು ಮಂಡ ಮಂತಿನ ಪೋಯ ಈ ಸತ್ಯ ಅನ್ಪೆ ಈ ಅಂಬರೀಶ್ ಲಗಾನಿ ಅಂಬರೀಶ್ ನಡುಟು ತೋರಾದಿತ್ತಿರ್ದೆ ಅಂಚ ತುಜ್ಜು ಅವ್ರಿಗೆ ಓಕೆ ನಮ್ಮೊಂಜಿ ವಿಡಿಯೋ ದೊತ್ತೊಂದು ಆಯ್ಬೊಕ್ಕ ಇರ್ ನಾವು ಒಂಜಿ ಮರಪ್ಪರ ಅಂದಿನ ಸನ್ನಿವೇಶ ಒಂಜಿ ವಿಡಿಯೋ ದೊತ್ತೊನಗ ಆ ವಿಡಿಯೋ ತೂಕ ಬಿದಾಯ್ ಪೋಂಡ ಬೂರುಂಡು
ಬೆರಿಕ್ ಅಮ್ಮನ ಡೈಲಿ ಕಿರಿಕ್ ಕಿರಿಕ್ ಬರ್ರೆ ಇಲ್ಲಡು ಇಚ್ಚಿ ಪೆಡಿಕ್ ಪರ್ಜುಂಡ ಜೀವ ಲಟಕ್ ಪಟಕ್ ಹೊರಿಲ ಕುಲ್ಲರೆಲ್ಲೆ ಪುನಃ ತೋಜಿ ಮಾಲೌಲ ತಿಕ್ಕೊಂದಿಚ್ಚಿ ಲೂಡೋ ಗೊಬ್ಬುದು ಸೋತು ಪೋಂಡು ಸೀರಿಯಲ್ ತೂದು ಮರ್ಲು ಪತ್ತ ಎಲ್ಲೆಡೆ ಕೊಲ್ಲೆ ಬಿದೈ ಬರುಚಿ ಖುಷಿನ ಪಟ್ಟಲೆ ವೈರಸ್ ಬರ್ಚಿ ದೇಶಗೋಸ್ಕರ ಪರ್ಪುಣ ಬುಡ್ಕ ಎಲ್ಲೆಡೆ ಕುಲ್ಲೊಂದು ಪಿಕ್ಚರ್ ತುಕ ಬ್ಯೂಟಿ ಪಾರ್ಲರ್ ಮಾತ ಬನ್ನು ಮೇಕಪ್ ನೋ ಮೊನೆಡು ರೋಮ ಬರ್ಪು ನಿರ್ದುಂಬುಗೋ ಕೊರೋನಾಗೋ ವೈನ್ ಶಾಪ್ ಮಾತ ಬನ್ನು ಪಿಡುಕು ನೋ ಪರಂದೆ ಮಾತ ಸೈಯೊಡ್ ತುಂಬುಗೋ ಕೊರೋನಾಗೋ ಓಕೆ ಬಾರಿ ಸೋಕದ ಒಂಜಿ ಪದ್ಯ ಕೊರೋನಾದ ಬಗ್ಗೆ ಒಂಜಿ ಪದ್ಯ ನಾ ಆರು ಆ ವಿಡಿಯೋ ಇತ್ತಿನ ಅಕ್ಷಯ್ ಆರು ಲೈನ್ ಇಡಲೇರು ಫೋನ್ ಇಡಲೇರು ಆರ್ಡ ಪಾತಿರ್ಗ ಅವೇ ಹಲೋ ಹಲೋ ನಮಸ್ಕಾರ ಅಕ್ಷಯ್ ನಮಸ್ತೆ ಎಂಚಲ್ಲಾರು ಸೌಖ್ಯ ಸೌಖ್ಯ ಅಂದೆ ಎಂಗಳೊಟ್ಟಿಗೆ ನೀ ನಾಚಿಕೆಟ್ಟಿ ಸ್ಟಾರ್ ನಾನು ಇರ್ಲೇರು ಅಕ್ಷಯ್ ಖಂಡಿತ ಪಾತಿರ್ಲ ಪಾತಿರ್ಲ ಅರ್ಥ ಆಯ್ತು ಅಕ್ಷಯ್ ಅದೇ ಎಂಚ ಕೇನುಜಿ ಕೇನುಜಿ ಬ್ರೇಕಪ್ ಉಂಡು ವಾಯ್ಸ್ ಕಾಲ್ ಬ್ರೇಕ್ ಆವೊಂದುಂಡು ಅಕ್ಷಯ್ ಪಾತ್ಯರ್ನ ಅರ್ಥ ಹೊಂದಿಜ್ಜಿದ ಅದಂದು ಅಕ್ಷಯ್ ಇರ್ನ ಎಂಕುಲು ವಿಡಿಯೋ ಪ್ಲೇ ಮಂತ ತೀಯರೆ ಅಂದೆ ಐಟೆ ನಿಕುಲು ಆ ವಿಡಿಯೋನ ಎಂಚ ಮಂತಿದ್ದೀನಿ ಮಾತಾಡಲ್ಲ ಇಲ್ಲ ಇದ್ದದೆ ಮಂತಿದ್ದೀನಿ ಅಕುಲು ಅಕುಲು ಮಂತ್ ಕಡ ಪಡ್ತೀನಿ ವೆರಿ ಗುಡ್ ಜಾಬ್ ಗುಡ್ ಜಾಬ್ ಗುಡ್ ಜಾಬ್ ಎಡ್ಡೆ ಆತಂಡು ಪಂಡ ಅವೇನ್ ಬೊಕ್ಕ ಎಡಿಟಿಂಗ್ ಮಂತಿನ ಒಂಜಿ ಸ್ಟೈಲ್ ಬಾರಿ ಎಡ್ಡೆ ಆತಂಡು ಪಂಡ ಲಿಪ್ ಮೂವ್ಮೆಂಟ್ ಪೂರ ಮ್ಯಾಚ್ ಆವಡು ಅತೆ ಅಂದ್ರೆ ಮೇರೆಗೆ ಪೂರ ಅವು ಪೂರ ಮಾಮೂಲಿ ಅಂಚಿನ ಪೂರ ಬೇರೆ ಏತು ದಿನೊಟ್ಟು ಎತೋ ಜನ ಮಂತದ ಪೂರ ಕಡಪುರ ಮೇರೆ ಮುರನೆ ಒಂಜಿ ದಿನೊಟ್ಟು ಒಂಜಿ ಏತಿ 30 ವಿಡಿಯೋ ಏತು ಮಂತ ಕಡಪುರ ಆನ ಬೈಜ್ಜಾವು ಅಂದೆ ಓಕೆ ಎಂಕಲೆ ಕಡಪುರ್ಲೆ ಎಂಕುಲು ಪ್ಲೇ ಮನ್ ಪಾವೇನ ಅವೇ ಬೊಕ ಐಟ್ ಆಕ್ಟ್ ಮಂತಿದಿನ ಮಾತೆರೆಗಲ ಸೊಲ್ಮೇಲ್ ಪನ್ಲೆ ಅವೇ ಓಕೆ ಮೆರಡು ತಲ ಪಾತೆರಂಡು ಇತ್ತೆ ಕ್ಲಿಯರ್ ಉಂಡು ವಾಯ್ಸ್ ಪನ್ಲೆ ಸರ್ ಸ್ಟೈಲ್ ಖುಷಿ ಅವು ಪನ್ನಾಗ ಎನ್ನ ಮೇಕಪ್ ಮ್ಯಾನ್ ಇಲ್ಲರತ್ತೆ ಅವು ಮೇರೆಗೆ ಚಿರಂಜೀವಿ ಮಾತ ಮೇಕಪ್ ಮಲ್ಪನಾರ ಅಂದ ಆರ್ಲ ನಾಚಿಕೆಟ್ಟಿನಾರೆ ಈ ನಾಚಿಕೆಟ್ಟಿನ ಜನ ಕೆಟ್ಟ ಉಮ್ಮುಂಡವು ರಕ್ಕ ರಕ್ಕ ಸೇರ್ಲತ್ತಿ ಅವು ಎಲ್ಲಿ ಒಂಜಿ ಎಂಚ ಗೋವಾ ಟೊಪ್ಪಿ ಇತ್ತೆ ಬಂದಿರಿ ಅಂಬರೀಶ್ ಲಕ ತೋಜುವರಿಗೆ ಯಾರು ಒಂದು ಏರ್ ಪಾಡೊಂದಿತ್ತೇನೆ ಗೊತ್ತಲಿ ಅಂಬರೀಶ್ ಬೇಜಾರ ಹೋಗಿ ಅಂಬರೀಶ್ ಬೇಜಾರ ಅಕ್ಷಯ್ ಕಾಲ್ ಮಂತ್ ಪಾತೆರ್ನೆಗ್ ಮಸ್ತ್ ಸೊಲ್ಮೇಲ್ ಅವೇ ಓಕೆ ಓಕೆ ಇಂಚೆನೆ ವಿಡಿಯೋ ಮಂತೊಂದು ಪ್ಲೇ ಡೆಡ್ ಕಾಮಿಡಿದ ಅಂಚೆನೆ ಸಮಾಜ ಬೋಡಿತ್ತಿನ ಅಂಚಿನ ವಿಡಿಯೋ ಕೊರೊಂದು ಪ್ಲೇ ಧನ್ಯವಾದ ಅಕ್ಷಯ್ ಓಕೆ ದೇ ಅಕ್ಷಯ್ ಆ ಒಂಜಿ ವಿಡಿಯೋ ತುಯರತೆ ಕೊರೋನಾದ ಬಗ್ಗೆ ಓಕೆ ದುಂಬು ಈ ಫಿಲ್ಮ್ ಈತ್ ಪೂರ ಫಿಲ್ಮ್ ಅಂತಾರ ಪನ್ಪಾರ್ ಇರೆಗ ಆ ಫಿಲ್ಮ್ ಶೂಟಿಂಗ್ ಆನಗಲ ಈಜಿನ ದಾದಂಡಲ ಒಂಜಿ ಅಲ್ಪ ಸಟ್ಟಿಂಗ್ ಒವ್ವಂಡಲ ಒಂಜಿ ಮರಪ್ಪಂದಿನ ಅಂಚಿನದಲ್ಲ ಸನ್ನಿವೇಶ ಆತನೆ ಅವೇ ಮರಪ್ಪಂದಿನ ಪನ್ನಾಗ ಒಂಜಿ ದಿನ ಒಂದು ಪುದರ್ದಿತ್ತಿಜಿ ಶೂಟಿಂಗ್ ಅವನುಂಡು ಪಿಕ್ಚರ್ದ ಪುದರ್ದಿತ್ತಿಜಿ ಔಟ್ ಟ್ರೈನ್ಡ್ ಫೈಟಿಂಗ್ ಸೀನ್ ಉಂಡು ಓ ಟ್ರೈನ್ ಪನ್ನ ರನ್ನಿಂಗ್ ಟ್ರೈನ್ ಐಟ್ ನಿಕುಲೆ ಮನ್ಪೋಡು ಎಂಕುಲೆ ಮನ್ಪೋಡು ಅವು ಟ್ರೈನ್ ಪೋಂದು ಪುಜಿ ಟ್ರೈನ್ ಸುರುಕು ಜೆತ್ತದು ಒಂಜಿ ಕಂಪಾರ್ಟ್ಮೆಂಟ್ ಕುಡೊಂಜಿ ಕಂಪಾರ್ಟ್ಮೆಂಟ್ ಇಂಚ ಲಾಗಿದು ಉಲಾಯ್ದತ್ತಿ ಮಿತ್ತಿ ಟಾಪ್ ಮಾತ ಟಾಪ್ ಇಂಚ ಲಾಗಿ ಸ್ಲೋ ಟ್ರೈನ್ ಪೋಂದುಂಡು ಎಂಕು ಲಾಗಿ ಯಾನ್ ವಿಲನ್ ಚೇಸಿಂಗ್ ಮಾಡ್ತಾನೆ ಬರ್ಯಾರೆ ಬನ್ನಾಗ ಒಂಜಿ ಮರ ತಿಕ್ಕಿಂಡಿ ಯಾನ್ ಲಾಗಿದು ಊರ್ನೇಟ್ ಆತನು ಈ ಜನ ಟ್ರೈನ್ ಪಾಸ್ ಆಗ ಅಂಚ ಬತ್ತೆ ಲಾಸ್ಟ್ ಒಂಜಿ ಸೀನ್ ಟ್ರೈನ್ ಮಿತ್ತಡೆ ಉಂತುಲೆ ಅಂಚ ಪಂದೊಚ್ಚಿ ಪಂದನ ಮಗುರುವಾರ ಒಂಜಿ ಕಾಲರ್ ಉಲ್ಲೇರು ಅವೇ ಹಲೋ ಹಲೋ ನಮಸ್ಕಾರ ಏರ್ ಪಾತೇರ್ ನನ್ನ ಬಜಗೋಳಿ ಪುದರೆಂಜನ ವಜ್ರೇಶ್ ಬಜಗೋಳಿ ವಜ್ರೇಶ್ ತೆಲಿಪುನ ಪೊರ್ತುಗಿರೆಗೆ ಸ್ವಾಗತ ನಮ್ಮೊಟ್ಟಿಗೆ ಇನ್ನು ಸ್ಟುಡಿಯೋಡು ಮಲ್ಲ ಫಿಲ್ಮ್ ಸ್ಟಾರ್ ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ಅನ್ನೆಲ್ಲೇರು ಅರ್ಡ ಪಾತೇರ್ಲೆ ಹಲೋ ಪನ್ಲೆ
ಯಾನ್ ಸೌಖ್ಯ ಸೌಖ್ಯ ಬ್ರೋ ಈರೆಂಚಲ್ಲಾರು ಬೊಕ್ಕ ನಾನು ಸಮಾಚಾರ ಈರನ ಸ್ವರಕ್ಕೆ ಹೆಂಗ್ ಬಡ ಯಾರು ಸುರಾನ್ ಇರೇ ಬಡ ಒಂದೇ ಪಡ ಅವ್ಳು ಕಾಲ್ ಕಟ್ಟ ಆತನ ಕಾಲ್ ಕಟ್ಟ ಬಜಾಗೋಲ್ ಹಿಡಿದು ಕಾಲ್ ಮಾಡ್ತೀನಿ ಅಂದ್ ಹೆಂಗ್ ಬಡ ಯಾರು ಸುರಾನ್ ತಿನ್ಪುರ ಫುರ್ತತಿ ವಜ್ರೇಶ್ ಪಾಪ ಕಾಲ್ ಕಟ್ ಆತನ್ ತೂಕ ಟ್ರೈ ಮಂತನ ಕೂಡ ತಿಕ್ಕು ಇತ ಟ್ರೈನ್ ಫೋನ್ ದುಲ್ಲಾರಿ ಓಕೆ ಟ್ರೈನ್ ಬೊಕದ ಟ್ರೈನ್ ಫೋನ್ ಆಗುಣತಿ ಒಂಜಿ ಕಡೆ ಸ್ಟೇಷನ್ ಯಾನ್ ವಿಲನ್ ಮಗರ್ ಪಾಯರ್ ಓಕೆ ಆಟೋಮೆಟಿಕ್ ದಾದಾಗುತ್ತು ನೀವು ಮೊಕುಲು ಶೂಟಿಂಗ್ ಮಲ್ಪನ ಡೈರೆಕ್ಟರ್ ಕ್ಯಾಮರಾಮನ್ ಪೂರ ಸ್ಟೇಷನ್ ಉಪ್ಪು ಇಂಚ ಮಿತ್ತದ ಸೀನ್ ಬರ್ಪುಂಡು ಇಂಚ ಬರೋದು ರೈಲ್ ಬರ್ತದ ಉಂತೊಡು ಗೊತ್ತಾಂಡಿ ಓಕೆ ಬೊಕ್ಕ ಲಾಗ್ಯಾರ ಇಂಬೆ ರೈಲ್ ಡ್ರೈವರ್ ಉಂಡತಿ ಉಂತ ದಿನ ನಿಜ್ಜೆ ಆಗ ಏರ್ನ ಮಿತ್ತು ಬೆಚ್ಚನ ಬಡಿದಿಡ ಗಲಾಟೆ ಮಲ್ತ ಬೈದನ ದೇವರಿಗೆ ಗೊತ್ತು ಸ್ಟೇಷನ್ ಉಂತ ದಿನ ಜವು ಎಕ್ಸ್ಪ್ರೆಸ್ ರೈಲಿಗೆ ಉಂತ ಅರಿಜಿ ಎಂಕ ಆ ಸ್ಟೇಷನ್ ಉಂತ ಅರಿಜಿ ಬಂದ್ರೆ ಸೀದಾ ಕೊಯಮತ್ತೂರ್ಗೆ ಎತ್ತದೆ ಇತ್ತ ಈರೋ ಕೊಯಮತ್ತೂರುಡ ಅಂದು ಕ್ಯಾಮರಾಮನ್ ಸ್ಟೇಷನ್ ಕ್ಯಾಮರಾಮನ್ ಅವ್ರು ಸ್ಟೇಷನ್ ಉಳ್ಳೇರು ಯಾನೊಂಜಿ ಕೊಯಮತ್ತೂರು ಕಿಸೆಟ್ ಕಾಸ್ಲ ಉಂಡ ಕಾಸ್ಟ್ಯೂಮ್ ತೆಲಿಕೇರ್ ಬಾಯ್ದಡ್ಡು ಬಂದ್ಬಿನಿ ಈರು ಟ್ರೈನ್ ಬರ್ತಂದೆಲ್ಲ ಕೊಯಮತ್ತೂರು ಬೋದು ಉಂತದು ಎಂಕೊಂಜಿ ತಿಂಡ್ರ ಕಾಸುಂಡ ಒಂಜಿ ನೀರ್ದ ತಂಡ್ರ ಕಾಸುಂಡ ಯಾನ್ ಏರೇರಿಗೆ ಗಾಡಿ ದಕ್ಲೆ ಮತ್ತ ಲಾರಿ ದಕ್ಲೆ ಇಂಚ ಕೈ ತೋಜ್ಪಾದ ಉಂತಾದ ಮಾತ ಎನ್ನೊಂಜಿ ಭಂಗ ಬೈದಿನಿ ಅವು ನಿಜವಾದ ಭಂಗದಾಲಿ ಹೊಸ ತತ್ತಿ ನಾಚಿಕೆ ಅಭ್ಯಾಸ ನೀರು ಅವಲ್ಲ ಮತ್ತು ಕೊಯಮತ್ತೂರು ಬೋದ್ಲ ನಾಚಿಕೆ ಇಟ್ಟಿನಿ ಒಂದೊಂದು ಇದಿನ ಮರಪ್ಪರ ಒಂದಿನ ಇತ್ತ ಎಂಕುಲು ಆ ಒಂಜಿ ಪಿಕ್ಚರ್ ಇತ್ತ ನೀರ್ನ ಓಕೆ ಒಂದ್ ನಿಮಿಷ ಒಂಜಿ ಕಾಲರ್ ಆಕ್ಲಡ ಪಾತೇರ್ ಹಲೋ ಹಲೋ ನಮಸ್ತೆ ಸರ್ ನಮಸ್ತೆ ಏರ್ ಪಾತೇರ್ ನನ್ನ ನವೀನ್ ಜೋಗಿ ಕೂಲೂರ್ದೆ ನವೀನಣ್ಣ ನಮಸ್ತೆ ತೆಲಿಪುನ ಪೊರ್ತುಗಿರಿಗೆ ಸ್ವಾಗತ ನಮ್ಮೊಟ್ಟಿಗೆ ನಾಚಿಕೆಟ್ಟಿ ಸ್ಟಾರ್ ಇನಿ ಎಂಜಿನ ಸ್ಟಾರ್ ಕೇಂದ್ರಿ ನಾನಿಲ್ಲ ರಂದು ಎಂಚ ಕೆಲವು ಪಿಕ್ಚರ್ ಬೈದನು ನಲ್ಲ ಬರ್ರೆಂಡು ಎಡೆಡ್ಡ ಏರ್ಲ ಪ್ರೊಡ್ಯೂಸರ್ ನಕಲಿತ್ತು ನನಂಜಿ ಕಮ್ಮಿಡ್ ಮನ್ಪುನ ಹೀರೋ ಒಂದು ನಾಚಿಕೆಟ್ಟಿ ಸ್ಟಾರ್ ಅವೇ ದಾಲ ಇತ್ತು ನನ್ನ ಪಲ್ಲೆ ಫಿಲ್ಮ್ ಸೀರಿಯಲ್ ಶಾರ್ಟ್ ಫಿಲ್ಮ್ ಔಲ ಅವೇ ಓಕೆ ನೈನಣ್ಣ ಸೌಖ್ಯ ಎಲ್ಲರ ತಬಕ ಓಕೆ ಸೌಖ್ಯ ಒಂದು ನಮ್ಮ ಇತ್ತ ಟೈಮ್ ಸರಿ ಜಿ ಪಿದಾಯಪುರ ಪೋನ ಜಾಗ್ರತೆ ಅವೇ ನೈನಣ್ಣ ಓಕೆ ತೆಲ್ತೊಂದುಪ್ಪುಲೆ ತೆಲಿಪೊಂದುಪ್ಪುಲೆ ಕಾಲ್ ಮಂತಿನಕ್ಕೆ ಧನ್ಯವಾದ ಕಾಲ್ ಮಲ್ತೇನೆ ಅರಿಗೆ ದಾದಾ ನಾಂಜು ಪಾತಾರಿತ್ತೇನೆ ಕೆಲವರಿಗೆ ಲೈವ್ ಬನ್ನಾಗ ಕ್ಯಾಮರಾ ತೂನಾಗ ಮತ್ತೆ ಆಪುಚಿ ಅಕ್ಲೆಗಲ್ಪ ಟಿವಿ ತೂನಾಗ ಆಪುಚಿ ಅಂಚ ಕೆಲವರು ಗೊತ್ತಾಯ್ತು ಓಕೆ ಅರ್ನ ನಂಬರ್ ಎಂಕ್ಲೆಡ್ ಉಪ್ಪುಂಡು ಫಿಲ್ಮ್ ಬಗ್ಗೆ ಕೂಲೂರು ದಾದರಂಡಲ್ಲರೆ ಪಾತೆರೆ ಎತ್ತನದ ಕೂಲೂರು ಪೋದು ನಮ್ಮ ಪಾತೆರ್ಗ ಫಿಲ್ಮ್ ಬಗ್ಗೆ ಇರೆಗೆ ಒಂದು ಚಾನ್ಸ್ ತಿಕ್ಕು ನಂದ ಅದಕ್ಕೆ ಅದೇ ಕುಡೊಂಜಿ ಕಾಲರ್ ಉಳ್ಳೇರಿ ತು ಕಾರೇನ ದಾದನ ಗೊತ್ತಿಜ್ಜಿ ಹಲೋ ಹಲೋ ನಮಸ್ಕಾರ ಏರ್ ಪಾತೆರ್ನು ನಿಶಿತ್ ಮಣಿಪಾಲ್ ಅವ್ರದ್ದು ನಮಸ್ಕಾರ ನಿಶಿತ್ ಎಂಚಲ್ಲಾರ ಸೌಖ್ಯ ನಿಶಿತ್ ತೆಲಿಪುನ ಪೊರ್ತುಗು ಸ್ವಾಗತ ಇರೇಗ ಅಂದ್ರೆ ನಮ್ಮೊಟ್ಟಿಗೆ ನೀ ಇರು ಚಾಲೆಂಜಿಂಗ್ ಸ್ಟಾರ್ ಕೇಂದುಪ್ಪಾರು ರಾಕ್ ಸ್ಟಾರ್ ಕೇಂದುಪ್ಪಾರು ಬೊಕ ಡೈನಮಿಕ್ ಸ್ಟಾರ್ ಕೇಂದುಪ್ಪಾರು ಆಂಡ ನಮ್ಮೊಟ್ಟಿಗೆ ಪುನು ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ಬಾರಿ ಒಂಜಿ ಪುಗಾರ್ ಪೋತಿನ ಫಿಲ್ಮ್ ಆಕ್ಟರ್ ಮೇರು ಆರ್ಡದಲ್ಲ ಪಾತೆರ್ ಎತ್ತಿನ ಫಿಲ್ಮದ ಬಗ್ಗೆ ಡಿಸ್ಕಸ್ ಮನ್ಪೇರ್ ಎತ್ತಿನ ಪಾತೆರ್ಲೆ ಓಕೆ ಓ ರೋಲ್ ವರೆಗೆ ಕನಕರಾಜ್ ಅದೇ ಓಕೆ ಓಕೆ ಬಯೋಗ್ರಫಿ ಫಿಲ್ಮ್ ಸರಿ ಮಲ್ಪು ಕನಕರಾಜ್ ಅದೇ ಕನಕರಾಜ್ ಯಾನತ್ತೆ ಓಕೆ ಓಕೆ ಓ ಈರ್ಲ ಬಲಿತೊಂದು ಪೋರ್ ಅದೇ ಕ್ಯಾಮರಾಮನ್ ಇರತ್ತೆ ಓಕೆ ಕನಕ್ ಮಾರ ಬೇರಣ ಮೇರ್ನ ಅವು ಕನಕರಾಜ್ ಐತೆ ಅದೇ ಬೊಕ್ಕ ಅವು ನಮಕ್ ಪುನೋಕುಲ ಬೋಡಾಪುನ್ ಕನ ಅದೇ ಅಂದೆ ಓಲ ಪಿಕ್ಚರ್ ಸೋತನ ಐಟೆ ಗೊತ್ತಾವಲಿ ಎಂತ ಬೇರೆ ನಾಚಿಕೆ ಸಾಕಾಗ್ತದೆ ಒಂಜಿ ಕೈಟ್ ಕನಕ ಪುರ ಪತ್ತೊಂದು ಅತೆ ಇಂಚ ಪುರ ಮಡು ಪತ್ತೊಂದು ಇಂಚ ಬಲ್ತೊಂದು ಬರ್ಪುನತೆ
ಕನಕರಾಜ್ ಕನಕರಾಜ್ ಅವು ಆಕಲ್ ಪನ್ಪೇರು ಹಾ. ಮತ್ತೆ ಬರೆ ಪುನಃ ಪನ್ ಪುನಃ ಪೂರ ಮನೆ ನಾಚಿಗೆಟಿಗ ಎಂಟ್ರಿಗೆ ಒಂಜಿ ಲಿರಿಕ್ಸ್ ಉಂಡು ಪದ್ಯದ ಅವನ್ ಪಾಡೋಲಿ ಎಂಚ ಮಾಡಿತೆ ಬೇರೆ ಕನಕ ಮಾರ್ನತೆ ಕನಕ ಕನಕ ಕೊನಕ ಕನಕ ಒಲ್ಪದೀಕ ಅಲ್ಪದೀಕ ಮುಲ್ಪದೀಕ ಅಡೆ ಕೊನಕ ಇಡೆ ಕನಕ ಎಡೆಜ್ಜೆ ಅವೇನೊಂಜಿ ಪಾಡ್ಲಿ ಮೇರೊಂಜಿ ಟಂಗ್ ಟ್ವಿಸ್ಟರ್ ಒಂಡೇರ್ ಮಾಡ್ದ ಏತ್ತ ಬಂದಿ ದಾದೆ ಗೊತ್ತ ನಮ್ಮ ಒಂಜಿ ಹೆಲ್ಪ್ ಅನ್ಪುಣು ಒಂಜಿ ಹೊಸ ಕಲಾವಿದರು ಮಿತ್ ಬರೋಡು ಅವು ಎಂತ ಅಲ್ಪ ಗೊತ್ತನೆ ಯಾನ್ ಕನಕ ತರ್ಪತ್ತೆ ಮೇರ್ ಅಟ್ಟಿಗಟ್ಟಾಡು ಎನ್ನ ಫ್ರೆಂಡ್ ಮೇರ್ ಪಿಚ್ಚರ್ಡ್ ಅವೇ ಓಕೆ ನಿಶ್ಚಿತ್ ಕಾಲ್ ಮಂತದ ಇರು ಈಗ ಕುಸಲ್ ಪಾತಿರ್ ತೆಲಿಪಾಯಿನಕ್ಕೆ ಮಸ್ತ್ ಸೊಲ್ಮೇಲೆ ನಿಶ್ಚಿತ್ ಇಂಜಿನ್ ಆವ್ ನಿಶ್ಚಿತ್ ತೂ ಒಂದು ಪುಲೆ ಸಪೋರ್ಟ್ ಮಂತ ಒಂದು ಪುಲೆ ಥ್ಯಾಂಕ್ ಯು ಸೋ ಮಚ್ ಆವ್ ನಿಶ್ಚಿತ್ ಥ್ಯಾಂಕ್ ಯು ತುಲೆ ಪ್ರೋಗ್ರಾಮ್ ಮಣಿಪಾಲ್ ಅವ್ರ ಕಾಲ್ ಮಂದಿರಿ ಅವಳ ಇನಿ ಈರ್ ಸ್ಪೆಷಲ್ ಆದ ಈರ್ ಬೈದಿನಿ ಅವು ಒಂಜಿ ಆಫರ್ ಕೊರಿಯರ್ ತುಲೆ ಕನಕದ ಅವಡು ಒಯ್ತಲ್ಲ ಅವಡು ಬೆಜಕರದೇನೆ ಅವಡು ಪಿಕ್ಚರ್ ಮಾಡ್ಬೋದು ಬೆಜಕರ ಬಂದು ಪಿಕ್ಚರ್ ಬೈತಾನ ಅಂತ ಏರ್ನ ಇರ್ರಾನಿ ಎನ್ನನಿ ಚೆಕ್ ಬೆಜಕರ ಯಾನ್ ಎಲ್ಲಿ ಪುರುಬಾಲಪ್ಪನಗ ಅವರಿಗೆ ತಿಕ್ಕುನು ಬೆಜಕರ ತಿಕ್ಕು ಬೆಜಕರ ತಿಕ್ಕುನಿ ಅಂತ ಬೆಜಕರದ ಬಾಲೆ ಬೆಜಕರದ ಬಾಲೆ ಅದೇ ಬನತ ಬಾಲೆ ಎತ್ತಿಲ್ಲ ಅಂದನ್ ಬಾರಿ ಬಾರಿ ಶೋಕ ಆತನ ಪಿಕ್ಚರ್ ಇತ ಈರು ಒಂಜಿ ಮತಿಕೆಟ್ಟಿ ಮದಿಮೆ ಬಂದ ಒಂಜಿ ಪಿಕ್ಚರ್ ಬಂದರ್ಗೆ ಅವು ಬೈಜಿ ಅವು ಡಬ್ಬಿಂಗ್ ಪುರ ಅದು ಉಂತುದುನಿಗೆ ಎಂಚಿನ ಸೀನ್ ಮತಿಕೆಟ್ಟಿ ಮದಿಮೆ ಅವು ಎಂಚಿನೆ ಮತಿಕೆಟ್ಟಿ ಮದಿಮೆ ಬಂಡ ಪನ್ನಾಗ ಎಂಕ್ ಐಟ್ ದುಂಬುರ್ದುಂಚು ಸೀಕ್ ಇಂಕ್ ಮತಿಗೆಟ್ಟುನ ಸೀಕ್ ಇರೇಗ ಐಟ್ ಎಂಕ್ ಎಂಚನೆತ್ತು ಒಂಜಿ ಎಲ್ಲಿ 5 ನಿಮಿಷದ ಸೀನ್ ಆಗಿ ಕೂಡಲೇ ಎಂಕ್ ಐಟ್ ಮತಿಗೆಟ್ಟು ಇದೆ ಮತಿಗೆಟ್ಟು ಅತ್ತೆ ಮಕ್ಕಳು ಶೂಟಿಂಗ್ ಮಾಡ್ಕೊಂಡಾಗ ಅಕುಲ್ ಮತಿಗೆಟ್ಟು ಜರತೆ ಅಕುಲ್ ಮತಿಗೆಟ್ಟು ಇತ್ತೇರು ಒಂಚೂರು ಬಚ್ಚ ಬಂದಾಗ ಎಂಕ್ ಕಾಸ್ಕೋರ್ನಾಗ ಹಾಕ್ಲೇ ಮತಿಗೆಟ್ಟು ನಂಚ ಬಚ್ಚ ಹಾಕ್ತಾರ ಅಕುಲ್ ಓಕೆ ಒಂಜಿ ಕಾಲರ್ ಉಳ್ಳೇರ್ಗೆ ತೂಕ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಎಂಚಲ್ಲಾರು ಸೌಖ್ಯ ಏರ್ ಬಾತೇರ್ನು ಶಾಂತಿನಗರದ್ದು ವಿಶಾಲ ಶಾಂತಿನಗರ ಒಲ್ಪಾಂಡು ಶಾಂತಿನಗರ ಕಾವೂರ್ ಸೈಡ್ ಶಾಂತಿನಗರ ಅದೇ ವಿಶಾಲಕ್ಕ ನಮಸ್ಕಾರ ದಾತ ಮಂತೊಂದುಲ್ಲಾರಿ ಇಲ್ಲಡೇನೆ ಅಂದೆ ಓಕೆ ಪುರ್ಸೋತ್ ಮಂತ ಒಂದು ತೆಲಿಪುನ ಪೊರ್ತು ಕಾಲ್ ಮಂತಿನೇಕ ಸೊಲ್ಮೇಲು ಇತ್ತ ನಮ್ಮೊಟ್ಟಿಗೆ ಸ್ಟುಡಿಯೋಡು ಮೊಲ್ಲ ಪಿಕ್ಚರ್ ಆಕ್ಟರ್ ಕುಡ್ಲದ ಅಂದೆ ನಮ್ಮೊಟ್ಟಿಗೆ ಮೇರುಳ್ಳಿ ನಾಚಿಕೆಟ್ಟಿ ಸ್ಟಾರ್ ನಾನಿಯನ್ನೇ ಅರ್ನ ಪಿಕ್ಚರ್ ತೂದಿತ್ತಾರ್ನ ಇಜ್ಜಿ ನನ್ನ ದಾದ ನಿಕ್ಲೆ ಪಿಕ್ಚರ್ ದಾಲ ಎಂಚ ಮನ್ಪುನು ಅವು ಸೀನ್ ಎಂಚ ಮನ್ಪುರ ಅವು ದಾಲ ಕೇಂದ್ರ ನನ್ನ ಕೇಳ್ನೆ ಓಕೆ ಅಲ್ಲೇ ಉಳ್ಳೇರು ಪಾತೇರ್ಲಿ ಹಲೋ ಅಕ್ಕ ನಮಸ್ಕಾರ ಎಂಚಲ್ಲಕ್ಕ ಈರು ಪಾತೇರ್ನಾಗ ಜಾಸ್ತಿ ಪಾತಿರುವಾರ ಅಂದ್ರಾತೆ ಓ ಈರು ಹಲೋ ಪನ್ನಗಲ ಹಲೋ ವಿಶಾಲ ಅಂಚ ಜಾಸ್ತಿ ಯೂಸ್ ಮಾಡ್ ಪರತೆ ನಮಸ್ಕಾರ ವಿಶಾಲ ಅಂಬರೀಷ್ ಅಲ್ಲಿ ರಡ್ನೆ ಜನ ಅಂಬರೀಷ್ ಲೆಕ್ಕ ತೋಚಂದಿಲ್ಲ ಬೇರೆ ದಾದೆ ಗೊತ್ತೈತೆ ಮಂಡ್ಯ ಪೋಂಡ ಬೇರೆ ಮೀನಿ ಮಂಡ್ಯಾಗ ಪೋಂಡ ಉಂಡತೆ ಮಂಡ್ಯಗೆ ಹಾಕುದಿಲ್ಲ ಆಡಿರಿ ಅಂಬರೀಷ್ ಅನ್ನ ಬಂದ್ರು ಕೂಡ ಅಂಬಿ ಕೊರ್ಲೆ ಓ ಆರ್ ಬೇಟೆ ಹಲೋ ಬೇಗ ಹಲೋ ಪಲ್ಲೆ ನರ್ವಸ್ ಈರೆ ವಿಶಾಲಕ್ಕ ಇರ್ನ ಮಗಳನ್ನ ಎಂಚೆಲ್ಲೆತ್ತಾರೆ ಗೊತ್ತುಂಡೆ ಆರು ಬರಿತೆಲ್ಲ ರೀತಿಲ್ಲ ಕಲೆತ್ತಾರೆ ಬಲ್ದಿ ವಿಶಾಲಕ್ಕ ಥ್ಯಾಂಕ್ ಯು ಕಾಲ್ ಮಂತಿನಕ್ಕೆ ಅಬೇ ಥ್ಯಾಂಕ್ ಯು ಓಕೆ ತುಲೆ ಅಕ್ಲೆ ಪಾತಿರ್ನನೆ ಇರಡ ಪಾತಿರ್ನನೆ ಎಂಜಾಕ್ಲೆ ಖುಷಿ ಅಪ್ಪಣ್ಣ ಮಲಮಲ್ಲ ಸ್ಟಾರ್ ನಕ್ಲನ ಎದುರುಗು ಸೆಲ್ಫಿ ತೆಪ್ಪರೆ ಮತ್ ಓ ಸ್ಟಾರ್ ಬಂಡಾರಿ ಪಿಕ್ಚರ್ ಆಕ್ಟರ್ ಸ್ಟಾರ್ ಫಿಲ್ಮ್ ಸ್ಟಾರ್ ತಿಂಪಿನ ಅಂಚ ಮಲಮಲ್ಲ ಸ್ಟಾರ್ ಒಂಜಿ ಕಾಲರ್ ನರ್ವಸ್ ಪಾತಿರ್ಗೆ ಹಲೋ ನಮಸ್ಕಾರ ಏರ್ ಪಾತಿರ್ನೊಂದು ಸುರೇಶ್ ಬಲ್ಮಠ ನಮಸ್ಕಾರ ಅಣ್ಣ ನಮ್ಮೊಟ್ಟಿಗೆ ಇನಿ ತೆಲಿಪುನ ಪೊರ್ತೋಡು ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ಅನ್ನಲ್ಲೇರು ನಮಸ್ಕಾರ ಎಂಚಿನ ಫಿಲ್ಮ್ದ ಎಂಚಿನ ಕೇಂದ್ರ ಎತ್ತರಲ್ಲ ಕೇಳಲಿ A to Z ವಿಷಯ ಗೊತ್ತು ನರಿ ಆರ್ನ ಪಿಕ್ಚರ್ ಮಾಡ್ತದೆ ದಾದ ಇನ್ನೇನು ಬಲ್ಲೆ ಅಂದೆ ಓಕೆ ಓಕೆ ಅಂದೆ ಇರೆಗೈಕ ಸೂಟ್ ಆಪಿನ ಜನ ತಿಕ್ಕತಿ ಅದೇ ದುಂಬು ಇತ್ತೆ
ಇತ್ತೆ ಯಾನತ್ತು ಮರಲಿ ಅಂಚ ಅತ್ತೆ ಅವು ಮೆರೆಗಡ್ಡೆ ಒಮ್ಮುಡು ಮಾತ್ರ ಅವು ಯಾನತ್ತು ಮರ್ಲೆ ಅತ್ತೆ ಲಾಸ್ಟ್ ಲಕ್ಕದ ಎಂಡ ಮುಟ್ಟಲ್ಲ ಮರಲೇರೇ ಗೊತ್ತಾಗ್ತದೆ ಪೂರ ಲಕ್ಕದ ಒಬ್ಬನಾಗ ಪೂರ ಬಂದ್ಬಿಡಿ ಯಾನತ್ತು ಮರ್ಲಿ ಅದೇ ಯಾನತ್ತು ಟೈಟಲ್ ಸಾಂಗ್ ಅಂಚನೆ ಯಾನತ್ತು ಮರ್ಲೆ ಯಾನತ್ತು ಮರ್ಲೆ ಈ ಪಂಪನ ಯಾನತ್ತು ಈಯತ್ತು ಆಯತ್ತು ಮರ್ಲೆ ಅದಾ ಎಡ್ಡೆ ಒಂದು ಪದ್ಯನೆ ಇಟ್ಟಾಪುಂಡು ಸುರೇಶನ್ನ ಆ ಪದ್ಯಗೆ ಪ್ರಭುದೇವಡ ಕೊರಿಯೋಗ್ರಾಫ್ ಮಲ್ಪು ಓ ಆಯ್ತ ಬಗ್ಗೆ ಟೊಪ್ಪದಲ್ಲ ಬಂದ್ಬಿಟ್ಟಿರತ್ತ ಅಂದು ಪದ್ಯಗೆ ಸುರೇಶನ್ನ ಪದ್ಯಗೆ ಪ್ರಭುದೇವಡ ಕೊರಿಯೋಗ್ರಾಫರ್ ಮಲ್ಪುಗ ಓ ಡ್ಯಾನ್ಸ್ಗ ಡ್ಯಾನ್ಸ್ ಮಲ್ಪುಗನ್ನ ಅತ್ತೆ ಡ್ಯಾನ್ಸ್ ಗೀರೆಗೆ ಜೋಕುಲ್ ಪಾಡ್ನೆ ಸ್ಟೆಪ್ ಇರೆಗೆ ಮೆದಕಾರೆ ಆಪುಜಿ ನನ್ನ ಪ್ರಭುದೇವ ಪಾಡ್ನೆ ನೀರೆಗೆ ಆವ ಈ ಜೂವ ಅವತ್ತೊಂದು ಕಣ್ಣಿಗೆ ಮಲ್ಪನಾಂಡ ಆರ್ನ ಕಾರಣ ತೋಜುವಾದ ಜೀವನ ತೋಜುಪಾಂಡ ಚೀಟಿಂಗ್ ಮಾಡ್ಬೋಣ ಅದೇ ಚೀಟಿಂಗ್ ಮಲ್ಪನಾಂಡ ಓಕೆ ಸುರೇಶನ್ನ ಮಾತ್ರ ಮೆರೆಗೆ ಇರು ಚಾನ್ಸ್ ಕೊರ್ನ ಒಂಜಿ ಕರೆಕ್ಟ್ ಜನಕ್ಕೆ ಕೊಡ್ತಾರೆ ದಯಪಂಡ ಆ ಮರ್ಲನ ರೋಲ್ ಉಂಡತೆ ಈತ ಲಾಯ್ಕ್ ಮನ್ಪೇರು ಪಂಡ ಇಂಚಿನ ಮರ್ಲೆ ಲೋಕೊಡುಪ್ಪೈ ಆ ನಮ್ನೆ ಮರ್ಲನ್ ರೋಲ್ ಅವು ಪಂಡಗ ಏನು ಪೊಸಕಾಯ ಪ್ರವೇಶ ಅಲ್ಪತಿ ಪೊಸಕಾಯ ಎತ್ತಿ ಪರಾಕಾಯ ಪೊಸಕಾಯ ಪ್ರವೇಶ ಅಲ್ಪ ಪರಾಕಾಯ ಪರ ಪಣ್ಣಾಗ ಅವು ಪರತ್ ವಾಸನೆ ಬರ್ಪುಣತಿ ಬೊಕ್ಕ ಮೆರೆಗುಂಡತೆ ಮೆರೆಗ್ ಪೇಮೆಂಟ್ ಕೊರ್ನೆಲ್ಲ ಹಾಪುಂಡು ಕೊಡ್ಚಿನೆಲ್ಲ ಹಾಪುಂಡು ಹೌದೇನೆ ಒಂದು ತಟ್ಟೆ ವಾತಾವರಣ ಮರ್ಲೆತಿ ಲಾಸ್ಟ್ ಅಂಚನ ಅಂದು ಬೊಕ ಓಲು ಕುಡ್ಲಾಡಿ ಆತ ಎಂದು ಶೂಟಿಂಗ್ ಪುರ ಆಯ್ನತ್ ಜನ ಎತ್ತಿನಲ್ಪನೆ ಮರ್ಲೆ ಗೊತ್ತಾವಡು ಮರ್ಲೆ ಬಂದ ಜನ ಎತ್ತಿನಲ್ಪನೆ ಮರ್ಲೆ ಅಂದ ಅಂದ ಅವೆ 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 ಓಕೆ ಸುರೇಶನ್ನ ಕಾಲ್ ಮಂತಿನ ಸೊಲ್ಮೇಲು ಥ್ಯಾಂಕ್ ಯು ಓಕೆ ಬಾರಿ ಎಡ್ಡೆ ಬರಹಗಾರಿ ಸುಮಾರು ಫಿಲ್ಮ್ ಮತ್ತೆ ಪದ್ಯ ಬರೀತಾರ ಆ ರೀತಿ ಪಣ್ಣಗ ಎಂಕರ್ ರಪ್ಪ ಗೊತ್ತಾಯ್ಜವು ಬೊಕ್ಕ ಗೊತ್ತಾನ ಪಿಕ್ಚರ್ ಯಾನ್ ಆಕ್ಟಿಂಗ್ ಮಾಡ್ತದೆ ಅವೆ ಯಾನ್ ಮರ್ಲೆ ಅತ್ತು ಯಾರನ್ನ ಒಂದು ಫಿಲ್ಮ್ ಉಂಡಿಗೆ ಓಕೆ ಇತ್ತೆ ನಮ್ಮ ನಿಕ್ಲ ಫಿಲ್ಮ್ ಉಡ್ಡು ಶೂಟಿಂಗ್ ಮಂತ ಒಂದು ಪುನಃ ಪೂರ ನಡುಟು ಚಾ ಸರ್ಬತ್ ಬೊಂಡ ನೀರು ಪೂರ ಬರ್ಪುಂಡು ನಿಕ್ಲಿಗೆ ಇತ್ತ ಸ್ಟುಡಿಯೋ ನಮ್ಮ ಪಾತೆ ಇರ್ದು ಯಾನ್ ಏನು ಇನ್ನ ದೊಂಡೆದ ಪಸೆ ಆಜಿನ ನಮ್ಮ ಒಂಜಿ ಚೂರು ಬ್ರೇಕ್ ತೆತ್ತೊಂದು ಬರ್ಕೊಂಡು ಚಾ ಪೂರ ಬರ್ದು ಬರ್ಕ ಓಕೆ ಎಂಚಿನ ಬೊಪ್ಪೆ ಮಾಡಿ ನಮ್ಮ ಅಂಚನಿ ಯಾ ಪನ್ಪೆ ವೀಕ್ಷಕರ ಒಂಜಿ ಎಲ್ಲಿಯ ಬ್ರೇಕ್ ಇರ್ದು ಬೊಕ್ಕ ಎಂಗಳು ಕುಡೋರ ಬರ್ಪ ತೆಲಿಪುನ ಪೊರ್ತು ಕುಡೋರ ನಿಕ್ಲೆ ತೆಲಿಪವ ಓಕೆ ಆತ್ನೇಟ್ ಒಂಜಿ ಎಲ್ಲಿಯ ಬ್ರೇಕ್ ತೆತ್ತೊಂದು ಬರ್ಪ ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಇಂದ ಬರ್ದಿದ್ದ ಸುವಾಸನೆ ನನ್ನ ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ಕೊ. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸೋ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲ. ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲ. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ನಮಸ್ಕಾರ
ಬೊಕ್ಕರ ಸ್ವಾಗತ ಬ್ರೇಕ್ ಹಿಡಿದು ಬೊಕ್ಕ ಎಂಗಳು ಕೂಡ ಬತ್ತ ತೆಲಿಪುನ ಪೊರ್ತುಗು ಈ ಪೊರ್ತು ತೆಲಿಪುನ ಪೊರ್ತುಡು ನೀ ನಮ್ಮೊಟ್ಟಿಗೆ ಉಳ್ಳೇರಿ ನಾಚಿ ಕೆಟ್ಟಿ ಸ್ಟಾರ್ ನಾನೆನ್ನೆ ಒಂಜಿ ಮೋನೆಡು ಎಂಚಿನ ತೆಲಿಕ್ಕೆ ಆ ಗಡ್ಡ ಆ ಮೀಸ ಒಂಜಿ ಗಡಸ್ ಮೇಯ್ ಆ ಟೊಪ್ಪಿ ಕನ್ನಡಕ ನಾನೇನ ಒಂಜಿ ಕಾಲರ್ ಉಳ್ಳೇರಿಗೆ ಪಾತೆರ್ಗಣ ಓಕೆ ಸುರು ಈ ಅಲೋ ಪನೋಡು ಹಲೋ ಹಲೋ ನಮಸ್ತೆ ನಮಸ್ತೆ ಏರ್ ಪಾತೇರ್ನು ವಿಘ್ನರಾಜ್ ಶಕ್ತಿನಗರ ನಮಸ್ತೆ ವಿಘ್ನರಾಜ್ ತೆಲಿಪುನ ಪೊರ್ತು ಸ್ವಾಗತ ಇಂದೇ ನೀ ನಮ್ಮೊಟ್ಟಿಗೆ ಇರೇ ತೋಜೊಂದುಪ್ಪೇರು ಬೇರೆ ಅಂಚಿಂಚ ತೋಜ್ಜೇರಿ ಎಪ್ಪಲ 6 ವರ್ಷಗಳ ತೋಜುನು ನಾಚಿಕೆಟ್ಟಿ ಸ್ಟಾರ್ ಮಲೆತ ಬಲ್ಪ ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ಪಾತೇರ್ಲೆ ಎರಡು ಪಾತೇರ್ಲೆ ಮಾಮು ಅವು ಜೋಕ್ಲಿಂಚಲ್ಲಿ ಅಲೆ ಓ ಬಾಲೆ ದಾದ ಟೈಟಲ್ ವಿಘ್ನರಾಜ್ ವಾ ಕೊರೋನಾ ಎಂಚ ಏರಿತ್ತ ಕೊರೋನಾ ಕೊರೋಡಿಗೆ ಕೊರೋನಾ ಮೇರ್ ಮಾಡಡ ಕೊರೋನಾ ಮೇರ್ ಮನ್ಪಡ ಆತ ಅತೆ ಓಕೆ ಓಕೆ ವಿಘ್ನರಾಜ್ ಕೊರೋನಾ ಬಂದತೆ ಎಟ್ಟ ಟೈಟ್ ಅವನ್ ಕೇನ್ನಗನೆ ಫೋಟಿ ಗ್ಯಾಪ್ ಮಾರ ಲಗಾಡಿ ಏತು ದಾಂಡು ಸಾಧಾರಣ ನನ್ನ ಮೇರ್ ಪಿಕ್ಚರ್ ಬಂದದ ಆ ಪಿಕ್ಚರ್ ಏತು ಲಗಾಡಿ ದೊಪ್ಪರಂಡ ಅತ್ತ ಕಾಸು ಬಾರ್ನೆ ಲಗಾಡಿ ಆಪೆ ನಾನು ಏರ್ ಬಾಲೆ ಎಡ್ಡ ವಿಷಯ ಐಪನ್ ಮೆಸೇಜ್ ಎಡ್ಡ ಕೊರ್ರಂಡು ಎಂಚಿನ ಮೆಸೇಜ್ ಮೆಸೇಜ್ ಎಡ್ಡ ಕೊರ್ಕ ತುಂಬ ಕೆಲವು ಪುನಃಪೂರ್ಣ ಐತಿ ಪಕ್ಕಡೆ ಮೆಸೇಜ್ ಇರ್ತು ತಜಿಪಾನತೆ ಇತ್ತೆ ಪಿಕ್ಚರ್ ಪುನಃಪೂರ್ಣ ಕೂಡ ಲಾಕದುಂತು ವಿಘ್ನರಾಜ್ ಇರ್ ದಾದವಂತ ಒಂದಲ್ಲಾರು ಇತ್ತ ನಮ್ಮೊಟ್ಟಿಗೆ ಟಿವಿ ಒಂದಿಲ್ಲಾರ ನಮ್ಮೊಟ್ಟಿಗೆ ಬೇರೆ ಆಕ್ಟರ್ ಉಳ್ಳೇರು ಗೊತ್ತಾಂಡೆ ಇರಗೆ ದಾಲ ಅರೇನ್ ತೆಲಿಪವನ್ ಅಂಚಿನ ಜೋಕ್ಸ್ ಗೊತ್ತುಂಡೆ ಗೊತ್ತುಜ್ಜೆ ಗೊತ್ತುಜ್ಜಾ ಓಕೆ ಓಕೆ ವಿಘ್ನರಾಜ್ ಪಿಕ್ಚರ್ ಮಲ್ಪ ಗತ ಪಿಕ್ಚರ್ ಇರಗೆ ಜೋಕ್ಸ್ ಕೊರ್ಪ ಪಿಕ್ಚರ್ ಕೊರೋನಾ ಒಂಜಿ ಕಾಮಿಡಿ ಟೈಪ್ ಕಾಮಿಡಿ ಕೊರೋನಾ ಅಡೆಗೆ ಮೂರ್ದು ತಿನ್ಪಿನ ಅವೆ ಬಯ್ಯನಗ ಕಾಯ್ಪುನ ಕಾಯ್ಪುನ ಅಂಚಪುರ ಅವೇ ಎಣ್ಣೆ ಕಾಯ್ಪುನ ಓಕೆ ವಿಘ್ನರಾಜ್ ಕಾಲ್ ಮಂತಿನೆಕ್ ಸೊಲ್ಮೇಲ್ ಅವೇ ಥ್ಯಾಂಕ್ ಯು ವಿಘ್ನರಾಜ್ ಶಕ್ತಿನಗರ ಬೇರ್ಲ ಒಂಜಿ ಪರ್ಮನೆಂಟ್ ಕಾಲರ್ ನಮ್ಮ ಅತಿ ಇತ ಇತ ಅವು ಮಾ ಇಂಚಿನ ಮತಿಗೆಟ್ಟಿ ಮದ್ಮೈ ಒಂದು ಇಂಚಿನ ಇರೇ ಮತಿಗೆಟ್ ಒಂದು ಪುನಃ ಅಪಗ ಮತಿಗೆಟ್ಟು ಮದ್ಮೆ ತಾನಿಲ್ಲ ಮದ್ಮೆ ಎರಡು ಸತಿ ಮತಿಗೆಟ್ಟು ಲಾಸ್ಟ್ಗೆ ಒಂದು ರೊಮ್ಯಾಂಟಿಕ್ ಸೀನಿ ಫಸ್ಟ್ ನೈಟ್ ದ ಸೀನ್ ಇಂಚಿನಕ್ಕೆ ಒಂದು ನಿಮಿಷ ಒಂದು ಕಾಲರ್ ಇಂಕ ರೊಮ್ಯಾಂಟಿಕ್ ಬೂಡಿತ್ತು ಮಾತ್ರ ಕಾಲರ್ ಮಾತ್ರ ಹಲೋ ನಮಸ್ಕಾರ ಏರ್ ಬಾತೇರ್ನು ಯಶ್ವಿನಿ ಬತ್ತೇರಿ ಸುಲ್ತಾನ ಯಶ್ವಿನಿ ಬತ್ತೇರಿ ಸುಲ್ತಾನ್ ಅದೇ ಯಶ್ವಿನಿ ಸುಲ್ತಾನ್ ಬತ್ತೇರಿ ಸುಲ್ತಾನ್ ಸುರು ಅದೇ ಅಂಜ ನಮಸ್ಕಾರ ಅಂದೆ ನಮ್ಮೊಟ್ಟಿಗೆ ಮೊಲ್ಲ ಜೂವದ ಒಂದ್ ಜನ ಉಂಡಿನಿ ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ಬಂದು ಪಾತೇರ್ಲೆ ದಾದಗೆ ಹೆಂಚಿನ ಬ್ರೋ ಮೋಸ ಮಾಡಿದ್ದು ಬ್ರೋ ಅಚ್ಚ ಮಾತ ಪನೇರ್ ಬಲ್ಲಿ ಬ್ರೋ ದಾದ ಮೋಸ ಪಲ್ಲೆ ಎಂಚಿನ ಮೋಸ ಅಂತೀರಿ ರೇಗಿ ಚೆಕ್ ಅಂದೆ ಅತ್ತಿ ಆ ಬಾಲೆಡದ ನಾಚಿಕೆಟ್ಟೋರಿ ಹೆನಕೊಂಡ ಪಿಕ್ಚರ್ಗೆ ಲೆಪ್ಪ ಬಂತರ್ಗೆ ಬಾಲೆಲ್ಲ ಇಜ್ಜರ್ಗೆ ಹೆನಕೊಂಡ ಪಿಕ್ಚರ್ ದಾದಾನ್ ಪಣ್ಣಂಡ ಬಾಲೆ ನಿಜವಾದ ಪಾಡ್ರ ಎತ್ತನು ಅವು ಬೊಕ್ಕ ನಮ್ಮ ಡೈರೆಕ್ಟರ್ ಸ್ಟೀವನ್ ಸುಕೇಶ್ ಪಣ್ಣದು ಸ್ಟೀವನ್ ಸುಕೇಶ್ ಫೇಮಸ್ ಐಕ್ ಇಜ್ಜಿ ಬವಲ್ನ ಇರು ಓ ಭ್ರಮೆ ಆ ಜೋಕ್ಲೆಡ ಅತ್ತೆ ಕಾಸ್ತೆ ತಂದು ಜರದ ಆ ಬಾಲೆಡ ಮೀನಿ ಬಾಲೆಡ ಇಜ್ಜಿ ಅಂಚ ಮತ್ತೆ ಈ ಕಾಲನ್ ಕಟ್ಟಬಲ್ಪುಗ ನಾನು ಬಾಲೆನ ಮರೆ ದೆಪ್ಪುನು ಯಶ್ವಿನ್ ಈರುಂಡತೆ ನಾನೊಂಜಿ 4 ಸಲ ಕೇಂಡಲ್ ಅರೆಗೆ ಇರಡ ಸುಲ್ಲೆ ಬನ್ಪಿನಿ ಇರೆ ಚಾನ್ಸ್ ಕೊರ್ಪುಜೇರು ಯಶ್ವಿನ್ ನೆಕ್ಸ್ಟ್ ಪಿಕ್ಚರ್ ಗ್ಯಾರಂಟಿ ಆರ್ ಬಂಡಲೆ ನಾಚಿಕೆಟ್ಟಿ ಪುದರುಂಡಿಗೆ ಪಕ್ಕಡೆ ಎದುರು ಅತ್ತತ್ತು ಇರಗೆ ನೆಕ್ಸ್ಟ್ ಪಿಕ್ಚರ್ ಬೊಕ್ಕ ಪುದರ್ನ ಸ್ಟಾರ್ ಬೀರು ದತ್ತಪ್ಪ ಆ ಪುದರ್ ನೆಕ್ಸ್ಟ್ ಪಿಕ್ಚರ್ ಯಶ್ವಿನ್ ಇರಗೆ ಗ್ಯಾರಂಟಿ ಚಾನ್ಸ್ ಕೊಡ್ತಾನೆ ಆ ಬಾಲ ಹಾಕು ನೀರೆ ದಿಕ್ಕಿರವಳು ಮಾತ್ರ ಇಂಚನೆ ವಂಡರ್ನ ಹಲೋ
ಹಲೋ ಯಶ್ವಿನ್ ಏನ ಫಿಲ್ಮ್ ಹೆಂಗ್ ಓದ್ತಿ ಮಾರ್ನಿಂಗ್ ಇನ್ ದ ಲಂಡನ್ ಅಂಚ ನೆಕ್ಸ್ಟ್ ಪಿಕ್ಚರ್ ಬರೋದುಂಡು ಅತ್ತಿ ಅಂಚ ಅತ್ತಿ ಬುದಾರಿ ಲಂಡನ್ ಇಂದ ಮಾರ್ನಿಂಗ್ ಇಂಡಿಯಾ ಬೋಡತೆ ಇಂಡಿಯಾ ಶೂಟಿಂಗ್ ಆಪು ಪೂರ ಇಂಡಿಯಾ ನಮ್ಮ ಪುದಾರ್ದ ಇಪ್ಪುನು ಓಕೆ ಓಕೆ ಯಶ್ವಿನ್ ಕಾಲ್ ಮಂತಿನೇಕ್ ಅರೆಗ್ ನನ್ನ ಕೇಂದ್ರ ಪೋರ್ ಚವೆ ಇರು ಯಾರಿಗೆ ಓಕೆ ಓಕೆ ಥ್ಯಾಂಕ್ ಯು ಯಶ್ವಿನ್ ಸುಲ್ತಾನ್ ಬರ್ತೀರ ಅತ್ತಿ ಆ ಬಾಲೆಡಲ್ಲ ಅನಕೊಂಡ ಪಿಕ್ಚರ್ ಚಾನ್ಸ್ ತಪ್ಪ ಇರೆಗೇ ತಿಕ್ಕುನ್ ಬಂಗೋಡು ಆ ಕೂಡ ಬಾಲೆಡ ಬಂತಾರ ಯಾರು ಬುರ್ಚ್ ಬಂದಿರಿ ಸ್ಟೀವನ್ ಸುಕೇಶ್ ಅಂದು ಯಾರು ಡೈರೆಕ್ಟರ್ ಆತ ಅಂಚ ಯಾರು ಪುದರ್ಕೆನ್ನಗ ಎನ್ಯ ಡೈರೆಕ್ಟರ್ ದಾಲ ಯಾರಿಜ್ಜಿ ಬಂದು ಓಕೆ ಅತ್ತಿ ಇತ್ತೆ ಮತಿಗೆಟ್ಟಿ ಮದ್ಮೆ ಒಂದ್ ನಿಮಿಷ ಕಾಲರ್ ಉಳ್ಳೇರಿಗೆ ಇನ್ನ ಮತಿಗೆ ಈ ಸಲ ಬರ್ಪುಜ ಅಂತ ಹಲೋ ನಮಸ್ತೆ ಏರ್ ಬಾತೇರ್ ನನ್ನ ಧನುಷ್ ಜೈದಾರ ಏರು ಜತೊಂದು ಬಾತೇರ್ನ ಹೋಗದಾನೆ ಸೋರ ಅಂಚ ಸರಿ ಉಂಡೆ ತೆಲಿಪುನ ಬರ್ತು ಸ್ವಾಗತ ಅಂದೆ ನಮ್ಮೊಟ್ಟಿಗೆ ನೀ ನಾಚಿಕೆಟ್ಟಿ ಸ್ಟಾರ್ ನಾನಿ ಅನ್ನಲ್ಲೇ ತುಲೆ ಅನ್ನೊಂಜಿ ಗೆಟಪ್ ತುಲೆ ಜಿಮ್ಮು ಬೂರ ಪೋದು ಎಟ್ಟ ಗಟ್ಟಿ ಆತೇರು ಅಲೆ ಆನಿ ಈರೆಗೋಸ್ಕರ ಸೆಲ್ಫಿ ದಾದ ಕುಲ್ಪಿ ಪೂರ ಗೊರ್ಕ ತುಗ ತೆಲಿಪರ ಅಲೆ ಸೆಲ್ಫಿ ಕೊರ ರೆಡಿ ಇಲ್ಲೇರಿಗೆ ಅಂದ್ರೆ ಈರ್ ಬರ್ಪು ಜರತ್ ಇರೇನು ಸ್ಟುಡಿಯೋ ಬರ್ರೆ ಬಂದಿತ್ತೆ ಅಂಕೋಲು ಓ ಸಾರಿ ಸಾರಿ ತಿಕ್ಕುಜೇರಂಬೇರು ಸಾರಿ ಬ್ರೋ ಎನ್ನೊಂಜಿ ಒಂದು ಎನ್ಮನಾಲೆತ ಫೋಟೋ ಕಡ ಬಿಡ್ತು ಕೊರ್ಪೇರಿ ಎನ್ಮನಾಲೆತ ಶ್ರದ್ಧಾಂಜಲಿ ಬರ್ರೇನ ಅಂಚತ್ತೆ ಪುಣತೆ ನೆಂಪುಗು ಧನುಷು ಇದೊಂದು ಕೆಲಸ ಅಂಪಲೆ ಯಾರಿಗ ಪಟೀಲ್ ದಂಚೆ ಶೂಟಿಂಗ್ ಉಂಡತಿ ಎಲ್ಲ ಪಟೀಲ್ ದಂಚೆ ಶೂಟಿಂಗ್ ಉಂಡು ಈ ಪಟೀಲ್ ಗೊರ ಬಲ್ಲೆ ಅಲ್ಪ ತಿಕ್ವೇರಾರ್ ಅವೇ ಆತತ್ ರೈಲ್ ದ ಪಟ್ಟೆದಲ್ಪ ಒಂದು ಶೂಟಿಂಗ್ ಒಂದುಂಡು ಪಟ್ಟೆ ತತ್ತಿ ರೈಲ್ ಬಂದಲ್ಲಿ ಹೊಸ ಪಿಕ್ಚರ್ ಗಾಲಿಪಟ ದಾರಿಗೆ ಅಂದ ಅಲ್ಲೇ ಐಕ್ಲೆ ಐದರಿಗೆ ಓ ಸಾರಿ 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 ಬ್ರೋ ಅವು ಡೇಟ್ಸ್ ಏನ್ ಸೆಕ್ರೆಟರಿ ಪನ್ಪ್ಯಾನ್ ಅವೇ ಇರ್ನೊಂಜಿ ಫಿಲ್ಮ್ ಕೂಡ ಸೈನ್ ಮಲ್ಪಾರ ಪನ್ಪ್ಯಾನ್ ಓಕೆ ಧನುಷು ಆರೇನೇನು ಅವೇನು ಇರ್ನ ಪಿಕ್ಚರ್ ಕಡಪುರ್ಲಕ ಮನ್ಪ ಯಾರು ಬರ್ಪೆ ಮಂತೀರ ಅಂದ ಸರಿ ಸರಿ ಅವ ಅವೇ ಓಕೆ ಸರಿ ಸರಿ ಇಂದಿ ಅಕ್ಕಲ ಧನುಷ್ ಸೊಲ್ಮೇಲೆ ಇರೇ ಕಾಲ್ ಮಂತಿನೇಕ್ ಅಕ್ಕಲ ಒಂದು ಗಾಲಿ ಪಟ್ಟತ ಕತೆ ಭಾಗ 2 ಇರ್ ಬರ್ಪೆ ಬಂತಾರ ಎಂಕಿತ್ತೆ ನೆನೆಪಾಂಡು ಪನ್ನಗ ಏನ್ ಇನ್ನ ಶೀಟ್ ಉಂಡತಿ ಕಾಲ್ ಶೀಟ್ ಅವು ಬರ್ತಿ ಆತನ್ ಈರ್ ಪಕ್ಕಡೆ ಓಲ ಇಡಿ ಶೀಟ್ ಆತಂದ ಬರ್ತಿ ಆತು ಅಂತ ಕಾಲ್ ಶೀಟ್ ಐನೆಟು ಇತೆ ಒಂದು ಫಸ್ಟ್ ನೈಟ್ ದ ಇಂಜಿನ್ ನಮ್ಮ ಫಸ್ಟ್ ನೈಟ್ ಲ ಮಟಿಗೆ ಫಸ್ಟ್ ನೈಟ್ ಮತಿಗೆ ಇಟ್ಟನತಿ ಓ ದೇವಕ್ಕ ಬೊಕ ಫುಲ್ ಲ್ಯಾಂಡ್ ಬೊಗ ಫಸ್ಟ್ ನೈಟ್ ಆದಜಿ ಫಸ್ಟ್ ನೈಟ್ ಆತಿನಿ ಅಜ್ಜ ಮತಿಗೆಟ್ಟಿ ಮದಿಮೈ ಅಜ್ಜಿ ಇತೆ ಯಾನು ಕೇರ್ನೇಟಿ ಇಡ ಈ ಪಿಕ್ಚರ್ ಫಸ್ಟ್ ನೈಟ್ ಪುರ ಮನ್ಪೆ ನಿಜನ ಅಂದ ಜಾಣಂಗಿ ಇರ್ ಕೇರ್ನಾಗ ಪೊಕ್ಕಡೆ ಆಂಜಲಿ ಎಂಜೆಬಿಡವನಿ ಬೊಕ್ಕ ಅಕಲ್ ಸಿ ಜಿಡು ಪುಣ್ಣುಲೆನ ಮೋನೆ ತಿಕ್ಕವನ ಆತಿ ಫಸ್ಟ್ ನೈಟ್ ದ ಸೀನ್ ಒಂಜಿ ಬೊಡ್ಚೆಪ್ಪ ಅಂದ ಪೊರೆಲ್ಲಾನು ಪೂರ ಅನ್ನದ ಬೆಗ್ಗಾರ್ ದುಪ್ಪಿ ಸೈಕೆ ಓಪನ್ ವಾಸನೆ ಕಾಲರ್ಲೇರಿಗೆ ಹಲೋ ಹಲೋ ನಮಸ್ಕಾರ ಏರ್ ಬಾತೇರ್ನು ಕೇನೊಂದುಂಡು ಪಲ್ಲೆನ ಏರ್ ಬಾತೇರ್ನು ಲಕ್ಷ್ಮೀನಾರಾಯಣ್ ದುಬೈ ಇರ್ದೆ ನಮಸ್ಕಾರ ಅಣ್ಣ ತೆಲಿಪುನ ಪೊರ್ತು ಸ್ವಾಗತ ಇರೇಗ ಆವಣ್ಣ ಥ್ಯಾಂಕ್ ಯು ಆವಣ್ಣ ತೆಲ್ತೊಂದು ಪುಲೆ ಎಂಕ್ಲೆಲ್ಲ ತೆಲಿಪಾಲೆ ನಿಕೋಲ್ ಅವೇ ಅಂದೆ ಎಸ್ ಜಿಮ್ಗೆ ಹೋದು ಅಂದಲೆ ನಮ್ಮೊಟ್ಟಿಗೆ ಫಿಲ್ಮ್ ಆಕ್ಟರ್ ಉಳ್ಳೇರು ನಮ್ಮ ಕುಡ್ಲದ ಏನೇ ಪಡಿನ ಲತ್ತು ಜವನಿಂದ ಇರೇನೆ ಬಂದಿನ ಲತ್ತು ಬಂದು ವಾ ಆಂಗಲ್ ಲತ್ತು ತೋಚಿ ಅರೇನೆ ಬನ್ನಿ ಅದೇ ಎಸ್ ಥ್ಯಾಂಕ್ ಯು ಮಲ್ಪುಗ ನಾರಾಯಣಣ್ಣ ಒಂಜಿ ಫಿಲ್ಮ್ ಪ್ಲಾನ್ ಪಾಡ್ಯಾರ್ನ ಮೆರೆಡ್ ಪಾಡ್ಲೆ ಗ್ಯಾರಂಟಿ ನಾಚಿಗೆಟ್ಟುನೆ ಎಂಚ ದುಬೈ ಪೂರ ಎಂಚ ಉಂಟು ಪರಿಸ್ಥಿತಿ ಆವಣ್ಣ ಥ್ಯಾಂಕ್ ಯು ಎನ್ನನಿತ್ತು ಇನ್ವೆಸ್ಟ್ಮೆಂಟ್ ಮಾಡ್ತಾರೆ ನೋಡ ವರ್ಲ್ಡ್ ವೈಡ್ ಓಕೆ
ಧನ್ಯವಾದ ಮಸ್ತ್ ಇರೆಗ ಸೊಲ್ಮೇಲೆ ಎಂಗ್ಲ ಚಾನಲ್ ತೂವೊಂದುಲ್ಲಾರ ತೆಲ್ತೊಂದುಲ್ಲಾರ ಪಂಡ ಎಂಕ್ಲೆಗ್ಲ ಖುಷಿ ಆಪುಂಡು ತೂವೊಂದುಪ್ಪುಲೆ ಸಪೋರ್ಟ್ ಮಂತ್ ಬಂದುಪ್ಪುಲೆ ಅಂಚನೆ ದುಬೈಡ್ ಇರೆಗ್ ಗೊತ್ತುಂಡು ಕೊರೋನಾದ ಪೂರ ಅಂತ ಪಿದಾಯ್ ಪೂರ ಪೋನ ಜಾಗ್ರತೆ ಅವೇ ಓಕೆ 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 ತೆಲಿಪುನ ಪೊರ್ತುಗು ಕಾಲ್ ಮಂತಿನ ಮಸ್ತ್ ಕಾರ್ಯಕ್ರಮ ವರ್ಲ್ಡ್ ವೈಡ್ ತೂವೊಂದುಲ್ಲ ಅಂದಪ್ಪ ಐಕಿ ಯಾನ್ ಇರೇನು ಬಲ್ಲೆ ಪನ್ಪಿ ನೀರ್ ಪನ್ಪದು ಎಂಕ್ ಅವು ಒಕ್ಕಡೆ ಇಲ್ಲಡಗು ಜೊತ್ತೊಂದು ನೆಗರುನತ ಅವು ಶೂಟಿಂಗ್ ಒಂದು ಶೂಟಿಂಗ್ ಇತ್ತ ನಾನೇನ ನಮ್ಮ ಈ ನೆಟ್ ಗೊತ್ತುಪ್ಪು ಇರೆ ಮುರಣಿ ಬತ್ತುಪ್ಪುನಗಲ ನಮ್ಮ ಈ ತೆಲಿಪುನ ಪೊರ್ತುಡು ಒಂತೆ ಪೊರ್ತಿಂಗಳು ಬೇತೆ ವಿಷಯ ಆಗಿದೀಪ ದೇಪಂಡ ವಿಶ್ ಮನ್ಪರೆ ಬರ್ತ್ಡೇ ಇತ್ತು ನನ್ನ ಬರ್ತ್ಡೇ ವೆಡ್ಡಿಂಗ್ ಆನಿವರ್ಸರಿ ಐಕ್ ವಿಶ್ ಮನ್ಪ ಅವರೇ ಗೊತ್ತು ಅಂಚ ಆ ಪೊರ್ತು ಇತ್ತೆ ಬೈದನ್ ಒಂದು ದಾದ ಮಂಡ ನಮ್ಮ ಶುಭ ಹಾರೈಕೆ ಮನ್ಪುನ ಪೊರ್ತು ತೆಲಿಪುನ ಪೊರ್ತು ಎಲ್ಲಿಯ ಪೊರ್ತು ಇನಿ ಸುರುಕಾದ ನಮ್ಮ ಮದುಮೆದ ವರ್ಷನು ಆಚರಣೆ ಮನ್ಪುನ ಅಂಚಿನ ಇರೇಗ ಗೊತ್ತುಪ್ಪು ನಮ್ಮ ಕುಡ್ಲದ ಒಂಜಿ ಪುದರ ಪೋಯಿನ ಸಾಸಕ್ಕೆ ಬಾರಿ ಒಂಜಿ ಜನಕ್ಕುಲ್ನ ಆಪ್ತ ಮಿತ್ರೆ ಒಂಜಿ MLA ಆದಿತ್ತನಲ್ಲ ದೋಸ್ತಿಲಕ ಇನಿ ಕೊರೋನಾ ಬತ್ತುಪ್ಪುನಾಗ ಬಾರಿ ಮಲ್ಲ ಸಹಾಯ ಆರ್ನರು ಮುಖಾಂತರ ಪೂರ ಮಸ್ತ್ ಮಂದೇರು ನಮ್ಮ ವೇದನ್ಯ ಪನ್ಪೇರು ಅರೇನ್ ಮಾತೆರ್ಲ ವೇದನ್ಯ ಬಂದ್ ಅಂಚೆ ಯಾನ್ಲ ಮೋಕಿಲ್ಲ ವೇದನ್ಯ ಬನ್ಪಿ ವೇದವ್ಯಾಸ ಕಾಮತ್ ಮೇರ್ನ ಮದ್ಮೆದ ವರ್ಷನು ಆಚರಣೆ ಮಂತೊಂದುಲ್ಲೇರು ವೇದನ್ನ ದೇವೇರಿ ಇರೇಗ್ ಸಕಲ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕೊರ್ದು ಇರ್ನ ದುಂಬುದ ಜೀವನಲ ಇಂಚೆನೆ ಖುಷಿ ಟುಪ್ಪಾಡು ಜನ ಸೇವೆ ಮಂತೊಂದುಪ್ಪುನ ಶಕ್ತಿ ಆ ದೇವೇರು ಕೊರಡು ಬಂದಿರೇಗಿ V4 ವಾಯಿಂದ ಮುಖಾಂತರ ಎಂಗಳು ವೆಡ್ಡಿಂಗ್ ಆನಿವರ್ಸರಿ ವಿಶ್ ಕೊರೊಂದುಲ್ಲ ವೇದಣ್ಣ ವರ್ಲ್ಡ್ ಗೆಚ್ ವಾರ್ಷಿಕೋತ್ಸವ ರೀ ನಮ್ಗೆ ಶುಭಾಶಯ ಕಾಲೆ ಸಂಗ್ಲೆ ಅದೇ ಓಕೆ ಓಕೆ ಅಂಚನೆ ನನೊಂಜಿ ಜನ ನಮ್ಮ ಆನಿವರ್ಸರಿ ಮನ್ಪುನ ಅಂಚಿನಾರು ಮೇರ್ನ ಗುರ್ತೆಜ್ಜನ್ನಾರು ಬಾರಿ ಕಮ್ಮಿ ಈ ನಮ್ಮ ಕುಡ್ಲಾಡುಪ್ಪುಂಡು ದಯಪಂಡ ಪುದರ್ ಪಂಡಗನ ಜನಕಲೆ ಗೊತ್ತಾವು ಕದ್ರಿ ನವನೀತ್ ಶೆಟ್ಟಿ ಕದ್ರಿ ನವನೀತ್ ಶೆಟ್ಟಿ ಬೊಕ್ಕ ಉಷಾ ನವನೀತ್ ಶೆಟ್ಟಿ ಮಕ್ಕಳು 25ನೇ ವರ್ಷದ ವೆಡ್ಡಿಂಗ್ ಆನಿವರ್ಸರಿ ಆಚರಣೆ ಮಂತೊಂದುಲ್ಲೇರು ನವನೀತ್ ಅನ್ನ ವಿಶಿಂಗ್ ವೆರಿ ವೆಡ್ಡಿಂಗ್ ಆನಿವರ್ಸರಿ ರೇಗ್ ದೇವೇರ್ ಎಡ್ಡೆ ಮನ್ಪಾಡು ಇಂಚೆನೆ ಇರ್ನ ದುಂಬುದ ಜೀವನ ಬಾರಿ ಖುಷಿಟೆ ತೆಲ್ತೊಂದು ನಲ್ತೊಂದು ಉಪ್ಲೆ ಪಂದು V4 ಮುಖಾಂತರ ಮಾತ್ರ ತಂದೆ ಯಕ್ಷಗಾನ ಅಟ್ಲ ಬಾರಿ ಪುದರ್ ಅಂದಪ್ಪ ಎಂಕುಲು ಈರು ಖಂಡಿತ ಬಾರಿ ಒಂಜಿ ಪುದರ್ ಪೋಯಿನ ಒಂಜಿ ಜನ ಅಂಚನೆ ಕುಡೊಂಜಿ ಜನ ನಮ್ಮ ಶರತ್ ಪೂಜಾರಿ ಬೊಕ್ಕ ಸವಿತಾ ಎಸ್ ಪೂಜಾರಿ ಬೇರೆ ನಮ್ಮ ಕ್ಯಾಟ್ಕ ಕ್ರೀಡಾ ಕಾರ್ಯದರ್ಶಿ ಇದೇ ಗೊತ್ತುಂಡು ಸುಮಾರು ಫಿಲ್ಮ್ ಕಾಸ್ಟ್ಯೂಮ್ ಡಿಸೈನರ್ ಬೇರೆ ನಮ್ಮ ಅರ್ನ 14ನೇ ವರ್ಷದ ಮದ್ಮೆದ ವರ್ಷ ಆಚರಣೆ ಮಂತೊಂದುಲ್ಲೇರು ಶರತ್ ಪೂಜಾರಿ ಬೊಕ್ಕ ಸವಿತಾ ಪೂಜಾರಿ ಇರೇಗ್ ಮದ್ಮೆದ ವರ್ಷದ ಶುಭಾಶಯ ಅಂಚನೆ ಕುಡೊಂಜಿ ಜನ ನಮ್ಮ ವಿಘ್ನೇಶ್ ಭಾವನ ಕಲಾ ಆರ್ಟ್ಸ್ ಪುತ್ತೂರು ಪಂಡ ವಿಘ್ನೇಶ್ ಬೊಕ್ಕ ಭಾವನ ಕಲಾ ಆರ್ಟ್ಸ್ ಪುತ್ತೂರು ಮೇರು ಇನಿ ಯಾರನ್ನ ಮದ್ಮೆದ ವರ್ಷನು ಆಚರಣೆ ಮಂತೊಂದುಲ್ಲೇರು ವಿಘ್ನೇಶ್ ಅನ್ನ ಇರೇಗ್ ವೆಡ್ಡಿಂಗ್ ಆನಿವರ್ಸರಿದ ಶುಭಾಶಯ ಅಂಚನೆ ಕುಡೊಂಜಿ ಜನ ನಮ್ಮ ಗೋಪಾಲ್ ಅಂಚನ್ ಬೊಕ್ಕ ಪ್ರತಿಮಾ ಅಂಚನ್ ಶ್ರೀ ಗೋಪಾಲ್ ಅಂಚನ್ ಬೊಕ್ಕ ಪ್ರತಿಮಾ ಅಂಚನ್ ಮೊಕುಲ್ಲ ಮದ್ಮೆದ ವರ್ಷನು ಆಚರಣೆ ಮಂತೊಂದುಲ್ಲೇರು ಮೇರು ಒಂಜಿ ಸಾಹಿತಿ ಬೊಕ್ಕ ನಾಟಕ ರಚನೆಕಾರೆ ಅಂಚನೆ ಅಕ್ಷರ ಪ್ರತಿಷ್ಠಾನದ ಸಂಚಾಲಕರು ಬೇರೆ ಮದ್ಮೆದ ವರ್ಷನು ಆಚರಣೆ ಮಂತೊಂದುಲ್ಲಾರು ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಎಸ್ ಅಂಚನೆ ಬರ್ತ್ಡೇ ಪುಟ್ಟಿದಿನ ವರ್ಷನು ಆಚರಣೆ ಮನ್ಪುನಾರು ಡಾಕ್ಟರ್ ವೈಷ್ಣವಿ ಎನ್ ಕಿನಿ ಬಂದು ಮೆರ್ನ ಗುರ್ತಪ್ಪು ಮೇರೆ ಒಂಜಿ ಸಿಂಗರ್ಲ ಅಂಚನೆ ಡ್ಯಾನ್ಸರ್ಲ ನಮ್ಮ ಹಾಡು ಕರ್ನಾಟಕಡು ಒಂಜಿ ಸ್ಪರ್ಧೆಡು ಕೆಲವು ಸುತ್ತುಗು ಭಾಗವಹಿಸಿದ್ದು ಬೇರೆ ಬಾರಿ ಜನಮನ್ನಣೆ ಪಡೆತಿನಾರು ವೈಷ್ಣವಿ ಎನ್ ಕಿನಿ ಬಂದು ಅಂದೆ ಡ್ರಾಮಾ ಆರ್ಟಿಸ್ಟ್ ಎಸ್ ಡ್ರಾಮಾ ಆರ್ಟಿಸ್ಟ್ ಯಾನ್ ತೂಯಿಲೆ ಕೊಡು ಹ್ಯಾಪಿ ಬರ್ತ್ಡೇ ವೈಷ್ಣವಿ ಓಕೆ ನಾಚಿಕೆಟ್ಟಿ ನಾನಿಯನ್ನ ನಮ್ಮ ತೆಲಿಪುನ ಪೊರ್ತುನು ಮುಗಿಪುನ ಪೊರ್ತಾತನಿತ್ತೆ ಅಂದಪ್ಪ ಒಂಜಿ ಗಂಟೆ ಬೋಡಾಪುನತ್ತೆ ಇತ್ತ ತೆಲಿಪುನ ಪೊರ್ತುನು ಮುಗಿಪುನ ಪೊರ್ತಾಂಡ ದಯಪಂಡ ನಮ್ಮ ಆ ಟೈಮ್ ದೊಳಗಡೆ ತೆಲಿಪೋಡು ಅದೇ ಅಂಚಾದ ಪುನಗ ಈ ರೀನಿ ಈರ್ನ ಪಿಕ್ಚರ್ ದ ಸ್ಟೈಲ್ ಜನಕ್ಕುಲೆಗೆ ಒಂಜಿ ಸೊಲ್ಮೇಲು ಕೊನೋಡು ಅಲ್ಲೇ ಇಂಚಿ ಯಾನೆ ಬಂದು ಉಂತಲೆ ತೆಲಿಪುನ ಪೊರ್ತು ಮುಗಿಪುನ ಪೊರ್ತಾತಂದ್ರೆ ಎಲ್ಲ 4-5 ಗಂಟೆ ಮುಟ್ಟ ಕೂಡ ಬರ್ಪ ಆತ್ನೇಟ ಮಾತೆರೆಗಳ ಸೊಲ್ಮೇಲು